ಬಂಧುಲೆ ನಮಸ್ಕಾರ. ತುಳುನಾಡ ತುಡರ್ ತುಳುಟ್ಟು ಪಾತೆರ್ನನೆ ಒಂಜಿ ಪಾತೆರ ಕತೆ. ಈ ದಿನ ಎಂಕಲ ತುಳುನಾಡದ ಅಟ್ಟೆಮಿ ಪಂಡ ಅಷ್ಟೆಮಿ. ಅಷ್ಟೆಮಿ ನಮ್ಮ ತುಳುನಾಡು ತುಳುವೇರು ಎಂಚಾಯಿನ ಆಚರಣೆ ಮಂತಂತ ವಾವ ಸ್ವರೂಪಡು ನಮ್ಮ ವಾವ ಬಾಗಡು ಬೊಕ್ಕ ನಮ್ಮಡ ತುಳುನಾಡು ಪಂಡಿಬೆಟ್ಟಿಗೆ ಮಾತಾ ಭಾಷೆ ದಕಲು, ಮಾತಾ ಜಾತಿ ದಕಲು, ಮಾತಾ ಧರ್ಮ ದಕಲು ನಮ್ಮ ಈ ಒಂಜಿ ತುಳುನಾಡು ಉಳ್ಳೇರು. ಈ ತುಳುನಾಡು ಅಷ್ಟೆಮಿ ಪನ್ಲೆಕ್ಕನೆ ಅಟ್ಟೆಮಿ ಐನ್ ಎಂಚ ಮಾತ ನಮ್ಮ ಆಚರಣೆ ಮಲ್ತದ, ಇತ್ತೆ ಎಂಚ ಮಲ್ತೊಂದು ಉಲ್ಲ ಈ ಮಾತ ವಿಷಯಡು ಇನ್ನು ನಮ್ಮೊಟ್ಟಿಗೆ ಪಾತೆರ ಉಳ್ಳೇರು ತಿಮ್ಮಪ್ಪ ಪೂಜಾರ್ಲು. ತಿಮ್ಮಪ್ಪ ಪೂಜಾರ್ಲೇನು ಯಾನು ಬಾರಿ ಮೋಕೆಡು ಈ ಒಂಜಿ ಪಾತೆರ ಕತೆಗೆ ಎದುಕೊಂಡು ತಿಮ್ಮಪ್ಪ ಪೂಜಾರ್ಲೆ. ತಿಮ್ಮಪ್ಪ ಪೂಜಾರ್ಲು ತುಳುತ್ತ ಬಗೆಟ್ ಭಾರಿ ಒಂಜಿ ನಮ್ಮ ಪೆರುಮೆಂದ ಪನೊಲಿ ಆತ್ ಬೆಂದನಾರು. ದುಂಬುದ ಜವನೆದಿಗದ ಕಾಲಡು ತುಳುತ ತುಳುನಾಡದ ಬೇತೆ ಬೇತೆ ಸಂಘಟನೆ ದಕ್ಕಲೊಟ್ಟಿಗೆ ಸೇರೊಂದು, ಬೇತೆ ಬೇತೆ ತುಳುತ ಕೂಟದೊಟ್ಟಿಗೆ ಸೇರೊಂದು ನಾಟಕ ಮನ್ಪುನೆ ಆವಡು, ನಾಟಕ ಬರೆಪುನೆ ಆವಡು, ಅಥವಾ ಗೀತಾರೂಪಕ ಜಿಂಡ ಹಿಡಿದ ಬೊಕ್ಕಾರು ಕವನ ಸಂಕಲನ ಬೊಕ್ಕ ತುಳುತ ರೀತಿ ರಿವಾಜಲು ಇಂಚ ಮಾತಾ ಬರೆಯಿನಾರು. ಅದೇ ತಂದೆ ಇಂಗ್ಲೀಷ್ದ ಭಾರಿ ಪೆರುಮೆದ ಶೇಕ್ಸ್ಪಿಯರ್ನ ನಾಟಕನ್ಲ ಇನ್ನು ತುಳುಕು ಅನುವಾದ ಮಲ್ತಿತ್ತನಾರು ತಿಮ್ಮಪ್ಪ ಪೂಜಾರ್ಲು. ಸಾಹಿತ್ಯದ ಬಗ್ಗೆ ಸ ಭಾರಿ ಒಂಜಿ ಅವರಿಗೆ ಅಭಿಮಾನ ಬೊಕ್ಕ ಕಾಳಜಿ. ಆಯ್ತು ಒಟ್ಟಿಗೆ ತುಳುನಾಡದ ನಮ್ಮ ತುಳು ಪರಂಪರೆದಾದ, ತುಳು ಮಣ್ಣದ ಗುಣದಾದ, ನಮ್ಮ ಭಾಷೆ ಎಂಚ, ನಮ್ಮ ಆಚಾರ ವಿಚಾರ ಎಂಚ, ನಮ್ಮ ರೀತಿ ರಿವಾಜುಲು ತಾನೆ ಈ ಮಾತ ಬಗೆಟ್ಲ ತಿಮ್ಮಪ್ಪಣ್ಣೆ ಭಾರಿ ಎಡ್ಡೆ ಒಂಜಿ ಪೊಲಬು ಕೊರ್ಪುನಾರು. ಬೊಕ್ಕ ಆ ಬಗ್ಗೆ ಭಾರಿ ಎರಡೊಂಜಿ ಗೇಣಲ ಉಂಟು. ಆರು ನಿರಂತರವಾದ ಐನೊಂಜಿ ಅಧ್ಯಯನ ಮಲ್ತೊಂದುಪ್ಪುನಾರು. ಆರೆ ನಮ್ಮೊಟ್ಟಿಗೆ ಪುನಃ ಹಿರಿಯಾರು ಆರು ಅರೆಡ್ದು ಹಿರಿಯಾಕಲ್ಡೆಲ್ಲ ಈ ವಿಷಯಟ್ ಈ ಬಗೆಟ ಮಾತ ಕೇನೊಂದು ಐನ ಮಾತ ಬರೀ ಒಂದು ಲೇಖನನ ಬೂಕುದ ಸ್ವರೂಪಡು ನಮ್ಮ ಎದುರು ದೀನಾರು ಅಂದ್ ಬಂದುಲೆ. ಇನಿ ಅಂಕಲ್ ಪಾತೆರ್ನಾಗ ಅಷ್ಟೆಮಿದ ವಿಚಾರಡು ತುಳುವೆರು ಸಾಮಾನ್ಯವಾದ ಅಟ್ಟೆಮಿಂದ ಪನೊಂದಿತ್ತೇರು. ಇತ್ತೆಲ ಒಂಜಾತ್ ಹಿರಿಯಾಕ್ಲು ಪ್ರಾಯದಕ್ಲು ಕೆಂಡ ಅಂಚನೆ ಪನ್ಪೇರು. ದಾದ ಅಷ್ಟೆಮಿಡು ದಾದ ವಿಶೇಷ ಆಯ್ತಾ ಪೌರಾಣಿಕ ಹಿನ್ನೆಲೆ ದಾದ ಬೊಕ್ಕ ನಮ್ಮ ಇನ್ನು ಆಚರಣೆಗೆ ಬಂದಾಗ ಅವು ಎಂಚ ಅಷ್ಟೆಮಿ ಎಂಚ ಅಷ್ಟೆಮಿದ ಮನದಾನಿ ಮೊಸರು ಕೊಡಿಕೆದ ವಿಷಯದಾದ ಈ ಮಾತ ನಿಲೆಟ್ಟು ಇನ್ನಿ ತಿಮ್ಮಪ್ಪಣ್ಣ ನಮ್ಮ ಪಾತಿರಡು ಅಂದು. ನಮ್ಮತ್ತೆ ಪಾತಿರ್ನಾಗ ಸುರುಕಾದ ನಮ್ಮಂತೆ ಪುರಾಣ ಕಾಲದ ಪುರಾಣ ಕಥನ ಅಂತ ಮನ್ಪಾತ ಅಲ್ಪಡ್ದಂತೆ ಈ ಒಂಜಿ ಶ್ರೀಕೃಷ್ಣ ಪರಮಾತ್ಮನ ವಿಚಾರಗಳಿಂದ ದತ್ತೊಂದು ಅಷ್ಟಮಿದ ಆಯ್ತ ಬಗೆಟ್ ಪಾತಿರ ಬೊಕ್ಕ ನಮ್ಮ ಇತ್ತದ ಆಚರಣೆ ಆಯ್ತ ಒಟ್ಟಿಗೆ ದುಂಬಲ ನಮ್ಮ ಇಂಚ ಮಾತ ಆಚರಣೆ ಮಲ್ತದ ಈ ಮಾತ ವಿಷಯ ನಮ್ಮ ಪಾತಿರ್ಗ ಇತ್ತ ಇರು ಪುರಾಣ ಕಾಲದ ವಿಷಯನ ವಾ ಬಗೆಟ್ಟಿದೆ ತನ್ವಾರು. ವಸುದೇವ ಸುತಂ ದೇವಂ ಕಂಸಚಾನೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ. ವೀಕ್ಷಕ ಬಂಧುಗಳಿಗೆ ಮಾತೆರಿಗಳ ಅಷ್ಟೆಮಿದ ಇಡ್ಲೇಪನ ಬಯಕೊಂದು ಅಷ್ಟೆಮಿದ ಬಗ್ಗೆ ತಿರಿನಾಥ್ ವಿಷಯ ನಿಖಲದು ಮೋದಿಪೆ. ಅಷ್ಟೆಮಿ ಪನ್ನ ಇಂದು ಒಂಜಿ ಕಾಲಡು ಕಂಸೆ ರಾಜಾದಿತ್ಯನ ಪೊರ್ತುಡು ಆನ ತಂಗಡಿ ವಸುದೇವಗ್ ತಂಗಡಿ ವಸುದೇವ ಮದ್ಮೆ ಮಲ್ತು ಕೊರ್ದು ದೇವಕಿನ ಮದ್ಮೆ ಮಲ್ತು ಕೊರ್ದು ಆ ಮದ್ಮೆದ ಸಂಭ್ರಮನು ತನ್ನ ರಾಜ್ಯೋಡಿಡಿ ಬಾರಿ ಸಂತೋಷಡು ಸಂಭ್ರಮ ಆಚರಣೆ ಮಲ್ಪಡು ಪನ್ಪಿನ ಲೆಕ್ಕೊಡು ಅಕ್ಲಿನ ತಾನೇ ಸ್ವತಃ ರಥೋಡು ಕುಲ್ಲಾ ಒಂದು ಅಕ್ಲಿನ ಊರಿಡಿ ಮೆರವಣಿಗೆ ಬರ್ಪ ಒಂದಿತ್ತು. ಮೆರವಣಿಗೆ ಬತ್ತದಾನಾಗ ಆಗೊಂಜಿ ಅಶರೀರವಾಣಿ ಕೇಳು ಆಕಾಶವಾಣಿ ಸೊರಕೆ ಉಂಡು ಆಗ ದಾದ ಬನ್ನಾಗ ಕಂಸ ನಿಕ್ ಈ ದೇವಕಿನ ಎನ್ಮನೆ ಬಂಜಿಡು ಎನ್ಮನೆ ಜನ್ಮಡು ಪುಟ್ಟುನ ಆಯಾರ್ದು ನಿಕ್ ಮರಣ ಪನ್ಪಿನೊಂಜಿ ಸೊರಕೆ ಉಂಡು. ಆ ಕೂಡಲೇ ಆನ ಸಂತೋಷ ಪೂರ ಪೋಪುಂಡವು. ತಂಗಡಿನ ಬಂಜಿಡು ಬಾಲೆನೆ ಆಗ ಮರಣ ಸದೃಶ ಬರ್ಕೊಂಡು ಅಪಗಾಯಿ ಆ ರಥ ಉಗ್ರ ರೂಪ ಅಂತಾರೆ ಬರ್ಪಣೆ ಆಗಿ ಆನ ಸಂತೋಷ ಪೂರ ಪೋಪುಂಡು. ಖುಷಿ ಖುಷಿ ಇಟ್ಟಿತ್ತೆ ಬಾರಿ ತಂಗಡಿ ಮದ್ಮೆ ಮಲ್ತು ಕೊರ್ನ ಬಾರಿ ಖುಷಿ ಇಟ್ಟಿತ್ತೆ. ಈ ಸ ಪೂರ ಆ ಒಂಜಿ ಸೊರಕೆಯನ್ನೇ ಪೂರ ಉದ್ರೇಕ ಬರ್ಪುಂಡು. ಸೊರಕೆ ಉಂಡು ದೇವಕಿನ ನಿನ್ನ ಮರಣಾಪುನೇ ಈ ನಿನ್ನ ತಂಗಡಿ ದೇವಕಿನ ಬಂಜಿಡು ಬರ್ಪನ ಬಾಲೆಡ್ದು ಅಂಚ ಆಯ ಅಲ್ಪರ್ದ ರಥೋದಾಗ್ಲಿ ಎರಡು ಜನ ಹೋಯ್ತು ಒಯ್ಪು ಕತ್ತಿ ಬದ್ದದ ಅಲ್ಲ ತರೆಗಡ್ಪರೆ ಒಪ್ಪಿ ದೇವಕಿನ ದೇವಕಿನ ತಡೆಗಡ್ ಪೋನಾಗ ವಸುದೇವ ಬರ್ತದೆ ಕೈ ಮುಗ್ಗಿದ ನಟೋನು ನಿಕ್ಕು ಸುರುತ ಬಾಲೆರ್ದತ್ತು ರಡ್ನೆ ಬಾಲೆರ್ದತ್ತು ನಿಕ್ಕು ಎನ್ಮನೆ ಬಾಲೆರ್ದು ಮರಣತ ಆ ಎನ್ಮನೆ ಬಾಲೆನಿ ಯಾನು ಪೆದ್ದಿಲೇಕನೆ ನಿನ್ನ ಕೈಕಂದು ಒಪ್ಪಿಸಾವೆ ಇತ್ತ ಅಲೇನು ಬಿಡು ಅಲೇನು ಕೆರರ್ಚಿ ಅಲೇನು ಬುಡ್ದು ಬುಡ್ಲ ನಿಕ್ಕ ಎನ್ಮನೆ ಬಾಲೆನಿ ನಿನ್ನ ಎನ್ನ ಕೈಟೆ ನಿನ್ನ ನಿಕ್ಕ ಒಪ್ಪಿಸಾವೆ ಬಂದು ವಸುದೇವ ಪಾತಾರಗತೆ ಆ ಭರವಸೆಯಿಂದ ಎತ್ತೊಂದು ಕಂಸೆ ದೇವಕಿನ ಕಿರುಪೂಜೆ ರೆಡಿ ಕತ್ತಿದೆ ಕತ್ತಿದಿತ್ತೆ ಆ ವಡೆಗೆ ಬಿಡ್ಪೆ ಅಪ್ಪ ನಿನ್ನ ಮಿತ್ತ ಭರವಸೆ ದೀದಿ ನಿಕ್ ಲರ್ಜನ ಬಿಡುಪೆ ಆಂಡ ಇಂಚೇನ ಬಿಡುಪೂಜೆ ಬಂದು ಆಗ್ಲೇ ಸೆರೆಮನೆ ಇಟ್ಕೊಂಡು ಬಾಡುವೆ ಜೈಲಿಗೆ ಬಾಡುವೆ ಜೈಲ್ದು ಬಾಡುವೆ ಆಗ್ಲೇ ವಾಸುದೇವಲ ವಸುದೇವನ ದೇವಕಿಲ್ಲ ಕೊಂದು ಕಂಸ ಜೈಲ್ಡ್ ಬಾಡುವೆ ಆಕಡೆ ಜೈಲ್ಡ್ ನುಪ್ಪು ಕೊರ್ಪೆ ಅಂಚ ಕೊರ್ದು ಕೊರ್ದು ಈ ಬಾಲೆ ಪುಟ್ಟಿನೇನೆ ಪ್ರತಿ ಒಂಜನ ಬ್ಯಾಡ್ ಬಿಡುಪೂಜೆ ಮಾತ್ರ ಬೇ ಕಂಸ ಅವೇನು ಕೆರ್ಪಿನ ಮಲ್ಪೆ ಕಂಸಗ್ ತೊಜಿಪಾಯರೆ ಜನ ಕಂಸಗ್ ಒಪ್ಪಿಸಾವೆ ಅಂಚ ಆದಾದ ಅಕೇರಿಗನಗ ಈ ಎನ್ಮನೆ ಗರ್ಭ ಬರ್ ಈ ಕಿರ್ಪನ ಪೊರ್ತುಡ್ಲ ಬಾರಿ ಹಿಂಸಾತ್ಮಕವಾದ ಕಿರ್ಪೆಯಿಂದ ಪನ್ಪನ ಒಂದು ಉಂಡು ಅಂದ್ ಆಯ್ ಪನ್ನ ಭಯಂಕರ ಒಂಜಿ ತರ ದುಷ್ಟತನ ತೋಜ ಒಂಜಿ ಜೋಕ್ಲಿನ ಕಿರ್ಪಿನ ಸಾಧಾರಣ ಮನುಷ್ಯಗೆ ಸಾಧ್ಯ ಸಾಧ್ಯ ಅಂಚಿತ್ತಿನ ಒಂಜಿ ಅಂದು ಆ ಕಂಸ ಬತ್ತದಪ್ಪು ಅಂಚೆ ಎನ್ಮನೆ ಗರ್ಭವತಿ ಆನಾಗ ಮುಲ್ಪ ವಸುದೇವಗಿತ್ತೆಂದು ಪನ್ನ ಈ ಬಾಲೆ ನಾಡೆ ಕೊರಡತ್ತ ಅಂದ್ ಪಂಡಾಕ್ಲು ತೂತೇರು ಈತ ಪುರ್ತುಗಲ ಈ ದುಂಬುದ ಏಳು ಬಾಲೆಲ್ಲ ಬಾಲೆನ ತೂಪುನ ನೆಪಟಂದು ಕೊನೋದು ಕೊನೋದು ಮಲ್ಪೆ ಆಯ್ ಬಾಲೆನ ಮಾತ ಇಂಚೈನ ಕಿರ್ತೆಯಿಂದ ಪನ್ಪುನ ಅಕ್ಲೆ ಪೋಡಿಗೆ ಕುಲ್ಲುದಿ ಪೋಡಿಗೆ ಕುಲ್ಲುದು ಬಂಜಿದ ಪೋಡಿಗೆ ಅಂಚ ಆತ ಅತ್ತಂದ ಈ ಸೆರೆಮನೆತ ಪಿದಾಯಿಡು ಕಾವಲುಗಾರ ಪಾರದಕ್ಲಿಂದ ಇದು ಪಾರದಕ್ಲಿ ಕಾಪಾರೆ ಆ ಪಾರ ಕಾಪುನಕುಲು ರಾತ್ರಿ ಬಗ್ಗೆಲು ನಿದ್ರೆ ಜಾವಂತೆ ಕಾತೊಂದು ಲೇರಕುಲು ದಾಲ ಆಯರ ಬಲ್ಲಿ ಬಂದು ಅಂಚ ಆನಿ ಮೊಕ್ಲೆಗ್ ಆ ಮೂರು ದೇವಕಿ ಪೆದ್ದುನ ಆನಿ ಮೊಕ್ಲೆ ಅಶಾರಿ ರಮಣಿ ಆಪು ಆಕೆ ಜೈಲ್ ದೋಲಾಯಿಡೆ ಮೊಕ್ಲೆ ಸೆರೆಮನೆ ತೋಲಾಯಿಡೆ ಆಪನ ಈ ಬಾಲೆನಿ ಈಕೊಂದು ದ್ವಾರಕೆಗೆ ಎತ್ತಲ ದ್ವಾರಕೆಡು ಯಶೋದೆ ಆಲೊಂಜಿ ಬಾಲೆನಿ ಪೆದ್ದು ಆಲೆ ಆ ಬಾಲೆನಿ ಇಡೆ ಕಾಣಲ್ಲ ಈ ಬಾಲೆನ ಅವಳು ಕೊರಲ ಅಶಾರಿ ರಮಣ ದೇವರೇ ಕೇನುಂಡ ಅವೇನು ವಸುದೇವಿ ಗಟ್ಟಿ ಮಾಂಸ ಅಂಚ ರಾತ್ರಿ 12 ಗಂಟೆಗೆ ಮೂರು ದೇವಕಿ ಆ ಜೈಲ್ದೊಳಗೆ ಕೃಷ್ಣಾಗಿ ಜನ್ಮ ಕೊರ್ಪ ರಾತ್ರಿ ಮಧ್ಯರಾತ್ರಿ ಮಧ್ಯರಾತ್ರಿ ಆಮೇಲೆ ಪಿದ ಬರ್ಸ ಬರೋನುಂಡು ಸುದ್ದು ಮಾತು ಬರ್ಸದ ಆಂಡ ಈ ಪಾರದ ಮಾತ ಈ ಪೊರ್ತುಡು ಪೂರ ನಿದ್ರೆ ಬೈದು ನಿದ್ರೆ ಬೈದಂಡು ರಾತ್ರಿ ಮಹಿಮೆ ದೇವರನ ಮಹಿಮೆ ಅಂತ ಬನ್ನೊಳ್ಳೆವು ರಾತ್ರಿ ಬಗ್ಗೆ ನಿದ್ರೆ ಕಜ್ಜೇರ್ದು ಕಾತೊಂದಿತ್ತಿನ ಕಲೆಗೆ ಆ ದಿನ ಮಾತ್ರ ನಿದ್ರೆ ಬೈತು ಈ ವಸುದೇವೆ ದಾದ ಈ ಒಂಜಿ ಬಾಲೆ ಪುಟ್ಟಿನ ಬಾಲೆ ಒಂಜಿ ಬಟ್ಟಿಡಿ ದೀದು ಆ ಬಟ್ಟಿನ ತರೆಡ್ದಿದ್ದು ಅಪ ಬಾಕಿಲು ಓಪನ್ ಆಪುಂಡು ತನ್ನಾದಿಗೆ ಜತ್ತು ಕೊರ್ಪುಂಡು ಬೇರೆ ಜತ್ತು ಪಿದಾಯಿ ಪೋಪೆ ವಸುದೇವಿ ಪಿದಾಯಿ ಪೋಪೆ ರಾತ್ರಿ ರಾತ್ರಿ ಪಿದಾಯಿ ಬಂದು ಏರ್ಲೆ ತೇರ್ ತಿಕ್ಕುಜಿ ತಿಕ್ಕುಜಿ ಅಂತ ಬರ್ಸೋ ಬಂದು ಈ ಬಟ್ಟಿ ಭಾರಿ ಜೋರದ ಬರ್ಸಲ ಜೋರದ ಬರ್ಸ ಬರೋದುಂಟು ಅಪ್ಪಾಗ ಈ ಬಾಳೆನ ರಕ್ಷಣೆ ಅನ್ಪರೆ ಈ ಮಹಾಶೇಷನೇ ಅಲ್ಪ ಬಟ್ಟಿಡಿ ತನ್ನ ಜಿಡೆಯಲ್ಲಿ ಇರ್ತದೆ ಕೊಡ ಅದು ಆ ಬಾಲೆಗೆ ಚಂಡೆ ಒಂದು ಲೆಕ್ಕ ಕಾಪು ರಕ್ಷಣೆ ಅಂಚ ಕೃಷ್ಣನ ಪುಟ್ಟನ ಪೊರ್ತುಡು ಒಂಜಿ ಭಾರಿ ಎಡ್ಡೆ ಗಳಿಗೆದ ಪೊರ್ತು ಜೈಲದ ಬಾಕಲೆ ಸನ್ನಾತಿಗೆ ಸನ್ನಾತಿಗೆ ದೆತ್ತು ಕೊರ್ಪುಡು ವಸುದೇವ ಬಾಲ್ಯದ ಅಮ್ಮೇರು ಬಾಲಿನ ಪತಂದು ಪೋಪನ ಪೊರ್ತುಡು ಆ ಜಡಿ ಬರ್ಸ ಬಣ್ಣಗಲ ಬಾಲೆಗೆ ಬಾಲೆಗೆ ದಾಲ ಆ ಒಂದು ಲೆಕ್ಕ ಮಹಾಶೇಷನೇ ಮಹಾಶೇಷನ ಒಂಜಿ ಅಪಾಯ ಎಲ್ಲ ತಿಕ್ಕೊಂಡು ತಿಕ್ಕೊಂಡು ಅಂಚ ಈ ಪತಂದು ಪೋಪೆ ಪತಂದು ಪೋತು ಪತಂದು ಪೋಪೆ ಪತಂದು ಪೋತು ಪೋದನ್ನ ಯಮುನಾ ಸುದೆ ದಿಕ್ಕುನ ದ್ವಾರಕ್ಕೆ ಕಡತ ಪೋಡನ ಯಮುನಾ ಸುದೆ ದಿಕ್ಕು ದ್ವಾರಕ್ಕೆ ಪತಂದು ಪೋಪನೆ ಪತಂದು ಪೋಪನೆ ಬಾಲೆ ಅಂದ ದ್ವಾರಕ್ಕೆ ಪೋನಾಗ ಕಡ್ ಸುದೆ ದಿಂಜಿದುಪ್ಪುಂಡು ಮರಿಯಾಲದ ಪೊರ್ತು ಆಂಡ ವಸುದೇವ ಪೋನಾಗ ದೇವರನ ಲೀಲೆ ಮನ್ಪಿನ ಅವು ಸರಿ ನೀರು ಅಂಚಿಂಚಿ ಪಾಲಾಪು ನೀರು ಪಾಲಾದ ಮಕ್ಕಳಿಗೆ ಸಾಧ್ಯ ಕೊರ್ಪು ಆ ಸುದೆ ಮುಕ್ ಬಾರಿ ಸುಲಾಬೊಡು ಆ ಸುದೇನ್ ದಾಂಟದು ದ್ವಾರಕೆಗೆ ಪೋಪೆ ದ್ವಾರಕೆಗೆ ಪೋಪೆ ದ್ವಾರಕೆ ಪೋಪೆ ದ್ವಾರಕೆ ಪೋನಾಗ ಅಲ್ಪ ಯಶೋದೆ ಪೊನ್ನು ಬಾಲೆ ಜನ್ಮ ಕೊಡ್ತಾರೆ ಅವೇ ಪೊರ್ತು ಅವೇ ಪೊರ್ತು ಪೊನ್ನು ಬಾಲೆಗೆ ಜಪ್ ಆ ಈ ಆನು ಬಾಲೆನ ಕೊಂದು ಯಶೋದೆನ ಒತ್ತುಡು ಜಪುಡವೆ ಆ ಯಶೋಧನ ಒಟ್ಟಿಗೆ ಇತ್ತಿನ ಪೊನ್ನು ಬಾಲೆನ ಅವೇ ಬಟ್ಟಿಡಿ ಜಿಂಜ ಪತೊಂದು ಪಿರ ಬರ್ಪೆ ಪಿರ ಮಧುರೆಗೆ ಬರ್ಪೆ ಅವೇ ಬಾಲೆ ಮಧುರೆ ಬರ್ತದೆ ಆ ಬಾಲೆನ ದೇವಕಿನ ಕೈಟ್ ಕೊರ್ಪೆ ದೇವಕಿನ ಕೈಟ್ ಕೊರ್ದಾನಾಗ ಮನದನಿ ಕಾಂಡೆ ದೇವಕಿ ಪೆದುದಾರ ಪಂಪಿನ ಸುದ್ದಿ ಸುದ್ದಿ ಆದಪ್ಪುಂಡು ಕಂಸಗಲ ಸುದ್ದಿ ಮುಟ್ಟುದಪ್ಪುಂಡು ಕಂಸ ಸುದ್ದಿ ಮುಟ್ಟುದು ದೇವಕಿ ಕೊಡ ರಾತ್ರಿ ಪೆದುದಾಲ ಅಂಚ ಆ ಬಾಲೆನ ಕನ ಬಂದು ವಸುದೇವಳ ಪಂಪೆ ವಸುದೇವ ಆ ಪೊಣ್ಣು ಬಾಲೆನ ಕೊಡದು ಕಂಸ ಪನ್ ಪಾತರ ಪಂತಿಲೇಕನೆ ದಾಯ ಕೋಡೆ ದೇವಕಿ ಪೆದ್ದಿದ ಬಾಲೆನಿ ನಿನ್ನ ಕೈಟು ಕೊರ್ಪೆ ಬಂದು ಈ ದಾಲ ಮಲ್ಪಡ ನಿನ್ನ ಇಷ್ಟ ಬಂದು ಆ ಬಾಲೆನಿ ಕಂಸನ ಕೈಟು ಕೊರ್ಪೆ. ಕಂಸನ ಕೈ ಭಾರಿ ಒಂಜಿ ಬಂಗದ ಬಕ್ಕ ಒಂಜಿ ಭಾರಿ ವೇದನೆದ ಒಂಜಿ ವೇದನೆದ ಒಂಜಿ ಸಂದರ್ಭ. ಈ ಬಾಲೆನಿ ಪತ್ತೊಂದು ಕಂಸೆ ಪೊಣ್ಣು ಬಾಲೆ ಹೆಂಗ್ ಮರಣ ಸಂಶಯ ಬರ್ಪುಂಡ ಈ ಗುಮಾನಿ ಗುಮಾನಿ ಬರ್ಪುಂಡ ಈ ಪೊಣ್ಣು ಹೆಂಗ್ ಮರಣ ಬರುವ ಅಂತ ಆಂಡಲ ದೈವ ಸಂಕಲ್ಪ ಉಂಡಾತ ದೈವ ಸಂಕಲ್ಪ ಉಂಟು ಒಂಜಿ ಪಂತಿನ ಪಾತ್ರ ಕೇಂದ್ರ ಉಪ್ಪೆ ಅಪ್ಪೊಂದು ಪೊಟ್ಟಾರ ಸಾಧ್ಯ ಅಜ್ಜಿ ಎಂಜಿನ ನಾಡು ಪಂಡದು ಈ ಬಾಲಿನ ದಿಯರ ಬಲಿ ಜೀವಂತ ದಿಯವರ ಬಲಿ ಬಂದು ಆ ಬಾಲದ ಕಾರ್ಡ್ ಬತ್ತದು ಬಂಡೆಗೆ ಒಂಜಿ ಹಾಕುವೆ ಈ ಬಾಳೆನ ಬಂಡೆಗೆ ಹಾಕಿನ ಬಾಲೆ ಆಯನ ಕೈದು ರಟ್ಟದ ಸೀದಾ ಬಾನು ಹೋಗು ಬಂಡೆಗೆ ತಾಗುಜವು ತಾಗುಜವು ಬಾಲೆಗೆ ತಾಗುಜಿ ಅವಳ ಶಕ್ತಿ ಆದ ಮಿತ್ತು ಪೋಪುಂಡು ಜೀವಂತವಾದ ಮಿತ್ತು ಪೋದು ಅಲ್ಪ ಪನ್ಪುಂಡು ಮಿತ್ತು ಬಾನುಡು ಕಂಸ ಕಂಸ ಅಡೆಮುಂಡು ಗೊತ್ತುಪುಜಿ ಕಂಸ ಈ ಎನನು ನಿನ್ನ ಎನರ್ದ ನಿಕ್ಕ ಮರಣ ಇಜ್ಜಿ ಎನರ್ದ ಮರಣ ಉಂಡು ಪಂಡ ಎನ ಕಿರಿಯರ್ತೀಯ ಆಂಡ ಎಂಕ್ ಸಾವಿಜ್ಜಿ ಆಂಡ ನಿನ್ನಾನ ಕಿರಿಪಿನಾಯಿ ದ್ವಾರಕೆಡು ಬಲ ತೊಂದುಲ್ಲೆ ಅಲ್ಪ ಕುಡ ಅವು ಪನ್ಪುಂಡು ಕಂಸ ನಿನ್ನ ಕೆರ್ಪಿನಾಯಿ ಅವಳು ದ್ವಾರಕೆಡುಲ್ಲೆ ಅಲ್ಪ ಬಲ ತೊಂದುಲ್ಲೆ ಬಲ ತೊಂದುಲ್ಲೆ ನಿಕ್ಕ ಆಡ್ದು ಒಂಜಿ ಒಂಜತ್ರ ಮರಣ ಆಪುಂಡು ಅಪ್ಪ ಕಂಸದ ಗೊತ್ತ ದಾದ ನಮ್ಮಡೊಂಜಿ ಮೋಸ ನಡತದೆ ಅಂಚಾಯಿ ಮುಕ್ಕಲೇನು ರಜ್ಜನ ಕುಡಗೆ ಒಂದು ಪಂಪೆ ವಸುದೇವನ ದೇವಕಿನಿ ಕುಡಕೆರಿಯರ ಪೋಪೆ ನೀವು ಸುಳ್ಳು ಮೋಸ ಮೋಸ ಪೆದ್ದನ ಮಾತಾ ಬಾಲೆಲ್ಲ ಕೊನತೆಂಕ ಕೊರ್ಪೆ ಅಂತ ಕೊರ್ಪೆ ಮೂರು ಮೋಸ ಮಾಡ್ತಾರೆ ದಾಯಿ ಆಂಡಲ ಅಲ್ಪ ಆನ ಕಂಸನ ಅಮ್ಮೇರು ಉಗ್ರಸೇನ ಸಮಾಧಾನ ಮಾಡ್ತಾನೆ ಬೇಕೇನುಜಿ ಕಡೆಗೆ ಅಕ್ಲಿನ ಜೈಲು ಬಾಡಿ ಅಕ್ಲ ಅಪ್ಪೆ ಅಮ್ಮ ಸ್ವಂತ ಕಂಸೆ ತನ್ನ ಸ್ವಂತ ಅಪ್ಪೆ ಅಮ್ಮಲ್ಲ ಜೈಲು ಪಾಡ್ವಿ ಜೈಲು ಪಾಡ್ವಿ ಪಂಡ ದಾಯ ಪಂಡ ಆಗ ಬುದ್ಧಿವಾದ ಪಂಡ್ರೆ ಬತ್ತನೆ ಬತ್ತೆ ಬತ್ತಿನ ಪಂಡಾಗ ಬುದ್ಧಿವಾದ ಆಗ ಇಷ್ಟ ಆಯ್ತು ಇಷ್ಟ ಆಯ್ತು ಆನ ಬಂದ ಉಗ್ರತೆ ರಾಕ್ಷಸತ್ವ ಜಾಸ್ತಿ ಅಂಚ ಆಯ್ತು ದುಡ್ಡು ಊಲ ನಡತಿ ನಡಪುಜಿ ಅಂಚ ಮಾತ್ರ ಜೈಲು ಪಾಡ್ದು ಆಯ್ ದಾದಾನು ಈ ದ್ವಾರಕ್ಕೆ ದಿನ ಕಣ್ಣು ಹೋಗ್ದ ದ್ವಾರಕ್ಕೆ ಬಲತ್ತೊಂದಿತ್ತಂದ ಆಯ್ ದಾದ ಮಲ್ಪಣಿ ಅಪ್ಪ ದಾದ ಮಲ್ಪಂಡ ಆಯ್ ಒಂಜಿ ವಿಷಕನ್ನಿಕೇನು ಸೃಷ್ಟಿ ಮಲ್ಪು ಒಂಜಿ ಪೊನ್ನಾಗ ವಿಷವನೇ ತಿನ್ಪ ತಿನ್ಪ ತಿನ್ಪಾದೆ ಇಡೀ ಶರೀರ ವಿಷ ಆಪಿಲಕ್ಕ ವಿಷಕನ್ನಿಕೆ ವಿಷಕನ್ನಿಕೆ ಅದೇ ನಾವು ಪೂತಾನಿ ಬಂದ್ಬೆ ಪೂತಾನಿ ಪೂತಾನಿ ಈ ಪೂತಾನಿ ದಾದ ಮಲ್ಪ ಈ ದ್ವಾರಕ್ಕೆ ಗಡಪೆ ಕಂಸೆ ದ್ವಾರಕ್ಕೆ ಪೂತನಿ ಪೂತನಿ ಪನ್ಪನ ಒಂಜಿ ಸ್ವರೂಪನ ಅಥವಾ ಒಂಜಿ ಆ ಪುಂಜೋನ್ ಸೃಷ್ಟಿ ಮಂತನ ಕಂಸೆ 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 ಸೃಷ್ಟಿ ಮಲ್ತದೆ ಅಡೆಗೆ ಪನ್ನ ಇಡೀ ಅನ್ನ ಮೇಯ್ ಪೂರ ವಿಷಯನೇ ಮುಟ್ಟು ಅಂಚ ಅಲೆನ ಅಡೆ ಕಡಪುಡ್ದು ಅಲ್ಪ ಇಲ್ಲೇ ಜೋಕುಲು ಏರುಲ್ಲ ಮಿರ ತಿನ್ಪಿನ ಆ ಜೋಕುಲು ಪ್ರತಿಯೊಂದು ಜೋಕುಲು ಮಿರ ಕೊರಡು ವಿಷತ ಮಿರ ಮಿರ ಪೇರು ಕೊರಡು ಕೊರಡು ಅಂಚ ವಿಷತ ಮಿರ ಪೇರು ಪರ್ದು ಆ ಜೋಕು ಜೋಕುನ ಪೂರ ಕೆರ್ದು ಬರೋಡು ಆಗ ಅಪ್ಪನ ಅಲೆಗಪ್ಪನ ಕಂಸ ಅಂಚ ಆಲ್ ಅವೆಂದ ತಂದು ದ್ವಾರಕೆ ಪೋಪ ದ್ವಾರಕೆ ಪೋಪಲ್ ದ್ವಾರಕೆ ಪೋದು ಎತ್ತಿನ ಎಲ್ಲೆಲ್ಲಿ ಜೋಕುಲು ಎತ್ತಿನ ಜೋಕುಲು ಪೂರಾ ಮಿರ ಕೊರ್ಪಾಲ್ ಪನ್ನ ಅಲ್ಲಿ ವೇಷ ಬದಲ್ತು ಪೋಪಲ್ ವೇಷ ಬದಲ್ ವೇಷ ಬದಲ್ ಮಲ್ಪಲ್ ಅಲ್ಪ ಅಲ್ಲ ರಾಕ್ಷಸತ್ತ ಇಜ್ಜಿ ಬಾರಿ ಪೊರ್ಲುದ ಪೊಣ್ಣಾದು ಎಡ್ಡೆರು ಎಡ್ಡೆಡು ಪಾತೆರ್ದು ಪರ ಬಾಲೆನ ಕೊರ್ಲೆ ಬಂದೆ ತಂದು ಆ ಬಾಲೆ ಮೀರ ಕೊರ್ದು ಆ ಬಾಲೆ ಅಂಚೆನೆ ಅಕ್ಲೆಗಲ ಆ ಬಹುಶಃ ಪುತಾನಿಗಲ ಅತನ ಕಂಸಗಲ ವಾ ಇಲ್ಲಡು ಕೃಷ್ಣ ಬುಳಿ ಒಂದು ಗೊತ್ತುಪ್ಪಂದು ಸ್ವಸ್ಥ ಗೊತ್ತಿಜ್ಜಿ ಸ್ವಸ್ಥ ಗೊತ್ತಿಜ್ಜ ಅಂದ್ರೆ ಇಂಚ ಪೋ ಈ ರೀತಿ ಪೋಪಿರಕು ಇಂಚ ಪ್ರತಿ ಇಲ್ಲಡೆಲ್ಲ ಪ್ರತಿ ಇಲ್ಲಡೆಲ್ಲ ಪೂತಾನಿ ಪೋಪಾಲ್ ಪೊರ್ಲುದ ಪೊಣ್ಣನ ವೇಷ ರೂಪ ವೇಷ ಪೋಪಾಲ್ ಹೋದ ಅಲ್ಪ ಎಲ್ಲೆಲ್ಲಿ ಜೋಕುಲಿ ಪೂರ ಮೀರ ಕೊರ್ದು ಆ ಜೋಕುಲು ಪೂರ ಸೈಪ ಸೈವನ್ ಸೈವನ್ ಸೈ ಪೋಪ ಅಕೀರ್ ಹಿಡಿಯಲ ಅಡೆ ಪೋಪೆ ಯಶೋಧನ ಇಲ್ಲಡೆ ಪೋಪಾಲ ಯಶೋಧನ ಇಲ್ಲಡೆ ಪೋಪೆ ಯಶೋಧನ ಇಲ್ಲಡೆ ಪೋದು ಅಲ್ಪ ಆ ಬಾಲ್ಯನ್ ತೂಪಾಲ ಬಾಲೆ ಅಂತ ಬಾರಿ ಪೊರ್ಲುದ ಬಾಲೆ ಅಂತ ಅಲೆಗಳ ಕೆರೆ ಮನಸ್ಸು ಬರ್ಪುಜಿ ಆಂಡಲ ಅವರ ತಮ್ಮ ಮಲ್ತದ್ದು ಏನು ವರ ಇನ್ನು ಬಾನೆ ಪತ್ತು ಏನು ಕೊನಪೆ ಬಂದು ಕೊನಪ ಯಶೋದೆ ಕೊರ್ಪು ಜಾಲ ಕೊರ್ಪು ಜಾಲ ಯಶೋದೆ ಕೊರ್ಪು ಜಾಲ ಕೊರಕೇನು ಜಾಲ ಏನು ಜಾಲ ಅಂಚ ಮೋಲು ಬಾರಿ ಮಂಗಟಾದು ಅಂತ ತಂಗಾನೆ ಮಂಗಾನೆ ಮಲ್ತದ್ದು ಎಂಚಂಡಲು ಮೋಸ ಮಲ್ತದ್ದು ಇವ ಬಾರಿ ನೋಡಿತ್ತು ಅಂಚ ಆ ಬಾಲಿನ ಪತ್ನ ಪೋಪ ದೂರ ಪೋದು ಆ ಬಾಲೆಗೆ ಅಲ್ಪ ಮಿರಪೇರು ಕೊರ್ಪ ಕೊರ್ಪ ಮಿರಪೇರು ಕೊರ್ನಾಗ ಈ ಕೃಷ್ಣ ಗೊತ್ತು ಕೃಷ್ಣ ನಂದೇಟ ಕಂ ಅಲ್ಲಿನ ಮಿರೆ ಪೂರ ಒಯ್ತದೆ ಅಲ್ಲಿನ ವಿಷವನ್ನು ಮಾತ್ರ ಎತ್ತು ಅಲ್ಲಿನ ಶರೀರ ನೆತ್ತೇರು ಕೂಡ ಕಂಬೆ ಒಯ್ತದೆ ಅಲ್ಪ ಪೂತನಿ ಕೆರ್ಪೆ. ಒಂಜಿ ಕೃಷ್ಣನ ಬಾಲಲೀಲೆ, ಬಾಲಲೀಲೆ ನಿಜ ಬಾಲಲೀಲೆ ಮಸ್ತ್ ಅಂಚ ಬಾಲಲೀಲೆ ತೋಜವಲ್ಪ ಕೃಷ್ಣೆ. ಅಂಚ ಈ ಪೂತನಿ ಅಲ್ಪ ಸೈಪಾಲ್, ಪೂತನಿ ಸೈತಿನ ಸುದ್ದಿ ಕಂಸ ಪೋಪುಂಡು. ಪೂತನಿ ದಾನಿ ಪಿರ ಬತ್ತಿ ಜಾಲು ಬಂತು ವಿಚಾರ ಮಲ್ಪುನಾಗ ಅವೇ ಆ ಕೃಷ್ಣೆ ಕೃಷ್ಣ ಆಯನೆ ಕಿರಿಯಲೆ ಗೊತ್ತಾಪುಂಡ. ಅಪ್ಪ ನನದಾದ ಬೊಕ್ಕಲಾತ ಪೊಡಿಗೆ ಬಂಜಿ ರೆಗ್ಯುಲರ್ ಸುರು ಸುರು ತಿಂಗಳ ಎಡ್ಪೆರೆ ಸುರು ತಿಂಗಳ ಎಡ್ಪೆರೆ ಸುರು ಆಪುಂಡು. ಪಂಡ ಕೆರಿಯರೆ ಕಡಪುಡ್ನಲ್ಲ ಈ ತೆಲ್ಯ ಬಾಲೆಲ್ಲ ಕೆರ್ರೆ ಇಂಕ್ಲೆ ಆಪುಜತ್ತ ಕೆರೆ ಆಯ್ಜತ್ತ ಅಂದ್ ಅಲ್ಪ ಬೇ ಕೆಲವು ರಾಕ್ಷಸನ ತಯಾರು ಮಾಡ್ಬೇಕು. ಪನ್ನ ಆಗಿ ಕೃಷ್ಣಾಗ ಇಷ್ಟ ಇತ್ತಿನಂಚಿನ ರೂಪವನ್ನು ಪಡೆಯೊಂದು ಸ್ವಲ್ಪ ಈತ ಪೆತ್ತದ ಕೃಷ್ಣ ಬಂಡ ಪೆತ್ತ ಭಾರಿ ಇಷ್ಟ, ಕೊಜ್ಜಪ್ಪು ಬರ್ಪೆ ಬೆನ್ನೆ ತಿನ್ಪೆ ಪೆತ್ತ ಬಂಡ ಇಷ್ಟ. ಅಂಚೆ ಪೆತ್ತದ ರೂಪ ರಾಕ್ಷಸ ಗಡಪು ಧೇನುಕಾಸುರೆ ಬಂದು ರೇಣುಕಾಸುರೆ ಧೇನುಕಾಸುರೆ ಧೇನುಕಾಸುರೆ ಬಂದು ಪೆತ್ತದ ರೂಪಡು ಪೋದು ఆయన ತಾಡ್ದು ಕೆರ್ಕ ಬಂದು. ಅಂಚೆ ಕೃಷ್ಣೆ ಅವೇನ ఆయన ಕೆರ್ಪೆ ಆ ಧೇನುಕಾಸುರ ಆಯಗ ರಾಕ್ಷಸನ್ ಗೊತ್ತಾಪುಂಡು, ಕೃಷ್ಣ ಗೊತ್ತಾಪುಂಡು ಗೊತ್ತಾಪುಂಡು. ಅಂಚ ಆ ರಾಕ್ಷಸನ್ ಕೆರ್ಪೆ ಎಡ್ಡು ಶಕಟಾಸುರನ್ ಗಡಪಿ ಚಕ್ರದ ರೂಪಡು ಬರ್ಪು ಬಕ ಬಕಾಸುರೆ ಬರ್ಪಿ ಪ್ರತಿ ಒರಿಯ ಒಂಜೊಂಜಿ ರೂಪ ಒಂಜೊಂಜಿ ರೂಪಡು ಅಕ್ಲು ಬೇತೆ ಬೇತೆ ರೂಪ ರಕ್ಕಸನ ರೂಪಡು ಬರ್ಪು ಅಕ್ಲು ಮೂಲಡಕ್ಲು ರಕ್ಕಸೆರ್ ಆದಿತ್ಯರ್ ನಾಡಲ್ಲ ಅಕುಲು ಮಾಯಾ ದೃಷ್ಟಿ ಮಾಯಾ ಆಪಿನ ಶಕ್ತಿಯಿಂದ ಅಕಲೆ ಅಂಚ ಮಾಯೋಡು ಅಕುಲು ಬೇತೆ ಬೇತೆ ರೂಪದ ಬರ್ಪೆ. ಅಂಚೆ ಈ ಕೃಷ್ಣ ಆಗಲಿ ಮಾಮತೇನ ಸಂಹಾರ ಪೂರ ಕೆರ್ಪೆ ಕೆರ್ದು ಕೆರ್ದು ಅಲ್ಪ ದ್ವಾರಕೆಡ್ ಭಾರಿ ಪೊರ್ಲುಡ ಬದುಕೊಂದೆ ದಾನ ಏರಿಗ ದಾಲ ಮಲ್ಪೆರೆ ಆಪುಜಿ. ಅಂಚ ಬಲರಾಮೆ ಕೃಷ್ಣೆ ಅವಳು ಜವನೇರ್ ಜವನೇರ ಬರ್ಪೇರು ಬಾರಿ ಸೋಕದ ಪೊರ್ಲದೊಂಜಿ ದೋಸ್ತಿ ಕತೆ ದೋಸ್ತಿ ಕತೆ ಅಕನ ಬಕ್ಕನ ದ್ವಾರಕೆಡ್ ಗೋಪಾಲರನೊಟ್ಟಿಗೆ ಗೊಬ್ಬೊಂದು ಪತ್ತೊಂದು ಮಾತ ಉಪ್ಪು. ಅಂಚೆ ಈ ಕೃಷ್ಣೆ ಪುಟ್ಟಿನ ಒಂಜಿ ಸಂತೋಷನು ಅಕುಲು ದ್ವಾರಕೆಡ್ ಮಧುರೆಡ್ ಮಲ್ತಿಜೆರಲ್ಲ ದ್ವಾರಕೆಡ್ ಅಕುಲು ಬಾರಿ ಗೌಜಿಡವಿನ ಆಚರಣೆ ಮಲ್ಪೆರ್. ಕೃಷ್ಣ ಪುಟ್ಟಿನ ಬಾರಿ ಗೌಜಿಡ್ ಬಾರಿ ಪೊರ್ಲುಡು ಆ ಕಾಲಡ್ ಮಲ್ತೊಂದು ಇತ್ತೆರ್ ಆಚರಣೆ ಮಲ್ತೆರ್. ಅವೇ ನಮ್ಮ ಉತ್ತ ಇಡೀ ತುಳುನಾಡು ಮಾತ ಕೊಡಿಲ್ಲ ಈ ಅಷ್ಟಮಿ ಪನ್ಪಿನ ಅಷ್ಟಮಿ ಪಂಡ ನಿಜವಾದಿ ಕೃಷ್ಣಾಷ್ಟಮಿ ಪನ್ಪಿನ ದೇಶದ ಮಾತ ಭಾಗಡ್ಲ ಆಚರಣೆ ಮಾತ ಭಾಗಡ್ಲ ಆಚರಣೆ ಮಲ್ಪೆರ್. ಒಂಜಿ ಕಾಶ್ಮೀರದ ಬತ್ತನ ಕನ್ಯಾಕುಮಾರಿ ಮುಟ್ಟಲ್ಲ ಅವೇ ಭರಣಿ ಕೃತಿಕ ಕರಿದು ಅವೇ ರೋಹಿಣಿ ನಕ್ಷತ್ರ ಬಂದಾಗ ಭರಣಿ ಕೃತಿಕ ಕರಿದು ಕರಿದು ರೋಹಿಣಿ ನಕ್ಷತ್ರ ಬಂದಾಗ ರೋಹಿಣಿ ನಕ್ಷತ್ರಡು ಕೃಷ್ಣನ ಜನನ ರೋಹಿಣಿ ನಕ್ಷತ್ರ ಕೃಷ್ಣ ಪುಟ್ಟಿ ಕೃಷ್ಣ ಪುಟ್ಟಿ ಅಷ್ಟಮಿ ದಾನಿ ಅಷ್ಟಮಿ ದಾನಿ ಅಷ್ಟಮಿ ತಿಥಿ ಅಷ್ಟಮಿ ತಿಥಿಗೆ ಪುಟ್ಟಿ ನೀರ್ದಾತ್ರ ಆ ದಿನ ಅಷ್ಟಮಿ ಬಂದು ನಂಗೆ ಅಷ್ಟಮಿ ತಿಥಿಗೆ ಪುಟ್ಟಿ ನೀರ್ದಾದ್ರ ಅಷ್ಟಮಿ ಬಂದು ನಂಗೆ ಒಂಜಿ ವಾಡಿಕೆಗೆ ವಾಡಿಕೆಗೆ ಪದ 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 ಅಷ್ಟಮಿ ದಾನಿ ಪುಟ್ಟಿನ ಕೃಷ್ಣೆ ಅಂಚ ಅಂಚ ಕೆಲವು ವರ್ಷ ನಮ್ಮ ನಮ್ಮ ದೆಟ್ಟು ಅಂತ ಹೆಚ್ಚಿಗೆ ಬರ್ಬೋದು ದೇವಣ್ಣಗಿತ್ತೆ ಬಾಕಿ ದೇಟ್ ಮಾತ್ರ ಪಂಚಾಂಗದ ಲೆಕ್ಕೊಡು ನಂಗೆ ಒಂದು ಹೆಚ್ಚಿಗೆ ಬರ್ಪುಂಡು. ದಾವಣ್ಣ ನಮ್ಮ ತಿಥಿ ಬಕ್ಕ ನಕ್ಷತ್ರ ಪತ್ತೊಂಬ ನಮ್ಮ ಬಕ್ಕ ಬಾಕಿ ದೇಟ್ ಅಂಚೆ ಇಜ್ಜಿ ಅಕಲ ದಿನ ನಿಗಂಡು ಮಲ್ಪೆ ಒಂಜಿ ಪರ್ಬೋಗು ಅಂಚಿನ ದಿನ ಅಂದ ಅತ್ತ ಇಂಚಿನ ತಾರೀಕು ಅಂಚ ಆಂಡ ಈ ನಮ್ಮ ತುಳು ದೇಟ್ ಈ ಕ್ರಿಂದೇಟ್ ಅವು ತಿಥಿ ಬಕ್ಕ ನಕ್ಷತ್ರ ಪತ್ತನಾಗ ಅವು ಹೊರ ಹೆಚ್ಚಿಗೆ ಬರ್ಬೋದು ಹೆಚ್ಚು ಕಡಿಮೆ ಹೆಚ್ಚಿಗೆ ಹೆಚ್ಚಿಗೆ ಅಂಚೆ ಈ ತಿಥಿ ಹೊರ ನಂಗೆ ಅಷ್ಟಮಿ ನಿಜ ತಿಕ್ಕುಜಿ ಒಂಜೊಂಜಿ ವರ್ಷ ಅಷ್ಟಮಿ ತಿಕ್ಕುಜಿ ಆಂಡ ನಮ್ಮ ಆ ದಿನ ಅಷ್ಟಮಿ ಆಚೆ ಮಲ್ಪೊಡ ಅವನ ಮನದಿನ ತಿಕ್ಕುಜಿ ಅವು ಅಂಚಿನ ಮಾತ ಆಂಡ ಈ ಸರ್ತಿ ನಂಗೆ ಎಂಜವನಾಗ ಅಷ್ಟಮಿ ಕರೆಕ್ಟ್ ಸರಿ ತಿಕ್ಕು ಸರಿಯಾದ ತಿಕ್ಕು ಪಂಚಾಂಗದ ಪ್ರಕಾರ ಪಂಚಾಂಗದ ಪ್ರಕಾರ ರೋಹಿಣಿ ನಕ್ಷತ್ರಗೆ ಆ ಅಷ್ಟಮಿ ತಿಥಿ ದಿಕ್ಕು ಅಂಚೆ 14 ಗಂಟೆ 14 ನಿಮಿಷಗೂ ಈ ಸರ್ತಿ ಸೂರ್ಯೋದಯ ಚಂದ್ರೋದಯ ಆಪುಂಡು. ಈ ನಂಗೆ ಅಷ್ಟಮಿದ ಆರಾಧನೆ ಮನ್ಪುನಕ್ಲೆಗ್ ಆಚರಣೆ ಮನ್ಪುನಕ್ಲೆಗ್ ವ್ರತ ಮನ್ಪುನಕ್ಲೆ ಮಾತ ಒಂಜಿ ಬಾರಿ ಎಡ್ಡೆ ಎಡ್ಡೆ ಒಂಜಿ ಶುಭಗಳಿಗೆ ತೆಗೆದು ದಾಲ ಇಟ್ಟು ವ್ಯತ್ಯಾಸ ಇಜ್ಜಿ ಪನ್ನ ರವರ್ ಸರ್ತಿ ಅಷ್ಟೇ ಮಲ್ಪುನ ಸಂದರ್ಭ ಬೈದಂತ ಅಂದಪ್ಪ ಬೈದ ಉಡುಪಿಡೋರ ಮನ್ಪುಯೆರ್ ಬೊಕ್ಕ ಕುಡ್ಲದಾಕ್ಲು ಬೇತೆ ಮನ್ಪುಯೆರ್ ಪಂಚಾಂಗದ ಕಾರಣಾಗ ಮಂತೊಂದು ಇತ್ತೆರ್ ಸುಮಾರು ಸರ್ತಿ ಇನಿಯ ಎಲ್ಲನ ಇನಿಯ ಎಲ್ಲನ ಸಂಶಯ ಅಂಚ ಮಾತ ಬರ್ಪುಂಡು. ಪಂಡ ಈ ಸಾಮಾನ್ಯವಾದ ಬರ್ಪುಂಡವು ಐದಾಲ ಮನ್ಪೆರ್ ಆಪುಜಿ ಅವೆ ನಮ್ಮ ಸುಧಾರ್ತೊಂದು ಪೋಡ ಸುಧಾರ್ತೊಂದು ಪೋಪುನಿ ಕೆಲವು ಸಂದರ್ಭಡ್ ರಡ್ಡ್ ಸರ್ತಿ ಇತ್ತಂದ್ರೆ ರಡ್ಡ್ ಸರ್ತಿಲ ಆಚರಣೆ ರಡ್ಡ್ ಸರ್ತಿಲ ಆಚರಣೆ ಮಲ್ತಿನ ಕ್ರಮಲ ಉಂಡವು ಅಂಚ ಪರ್ಬನ್ ಪುಡಿಯರ ಬಲ್ಲಿ ಬಂತು ನಂಗೆ ದೇವನ ಪರ್ಬ ಮುಖ್ಯ ಆಚರಣೆ ಮುಖ್ಯ. ಅಂಚ ಈ ಅಷ್ಟಮಿದ ಬಗ್ಗೆ ನಂಗೆ ತುಳುವೆರೆಗೆ ಎಂಜ ಬಣ್ಣಗ ಕೃಷ್ಣ ಪುಟ್ಟಿನ ಒಂಜಿ ಗುರ್ತ ಎಂಜ ಬಣ್ಣಗ ನಮ್ಮ ಹಿಂದೆ ಮಾಡ್ತದ ಈ ತಿಂಗೋಲು ಮೂಡುನಿ ಇಂದು ತಿಂಗೋಲು ಮೂಡುನಿ ತಿಂಗೋಲು ಮೂಡಿ ತನ್ನ ಈ ಚಂದ್ರಾಗಿ ನಮ್ಮ ತುಳುವೇರು ತಿಂಗೋಲು ತಿಂಗೋಲ್ದ ಬೊಲ್ಪು ತಿಂಗೋಲ್ದ ಬೊಲ್ಪು ತಿಂಗೋಲು ಮೂಡುನಿ ತಿಂಗೋಲು ಮೂಡುನಿ ಅಂಜ ಅಂಚ ಈ ತಿಂಗಳು ಮೂಡುನ ಸಾಧಾರಣ 12 ಗಂಟೆದ ಬೊಕ್ಕ 12 ಗಂಟೆದ ಬೊಕ್ಕ ಈ ಚಂದ್ರನ ತೂದು 5 ಬೊಕ್ಕಾಕಲು ಕೃಷ್ಣ ಪುಟ್ಟಿಯ ಬಂದ ಸಂತೋಷವನ್ನು ಆಚರಣೆ ಮಾಡ್ತಂತಾರೆ. ಈ ಚಂದ್ರೆ ಪುಟ್ಟುನ ಪನ್ನ ಚಂದ್ರನ ಉದಯಗುಲ ಈ ಕೃಷ್ಣ ಪುಟ್ಟುನ ಸಂದ ಒಂಜೇ ಲೆಕ್ಕ ಇತ್ತು ಪನ್ಪಿನ ನಂಬಿಕೆ ಅಂಚ. ಆನಿ ನಿಜವಾದ ಅಷ್ಟಮಿ ಪನ್ನಾಗ ಆನಿ ಒಂಜಿ ಉಪವಾಸದ ದಿನ ನಿಜವಾದ. ಓಹೋ, ನಿಜವಾದ ಒಂಜಿ ಉಪವಾಸ ಮಂತೊಂದಿತ್ತನ ದಿನ ದಿನ ಅಷ್ಟಮಿ ಪನ್ನ ಆನಿ ನಿಜವಾದ ಗಮ್ಮತ್ತು ಮಲ್ಪುನ ಅಂಚಿನ ಇತ್ತದ ಲೆಕ್ಕ ಗಮ್ಮತ್ತು ಮಲ್ಪುನ ಕ್ರಮ ಇಜ್ಜಿ. ಈ ಅಷ್ಟಮಿ ದಾನಿ ದಾದ ಅಗ ಕಾಂಡೆ ಉಪವಾಸ ಕೊಲ್ಲಿರಕು ಮಲ್ತೊಂದು ಆನಿ ಒಂಜಿ ದಿನ ಇಡೀ ಉಪವಾಸ ಒಪ್ಪಿರಕು. ಇಡೀ ಉಪವಾಸ ಕೊಲ್ದು ಆನಿ ದೇವರನ್ನ ಚಿಂತೆ ಮಲ್ತೊಂದು, ಆ ಕೃಷ್ಣನ ಬಗ್ಗೆ ಚಿಂತೆ ಮಲ್ತೊಂದು. ಕೆಲವರು ಭಾಗವತ ಓದನ ಕ್ರಮ ಇತ್ತು, ಭಾಗವತನ ಓದಿನ ಕ್ರಮ ಇತ್ತು ಇಲ್ಲಿ ಇಲ್ಲಡೆ. ಭಾಗವತ, ರಾಮಾಯಣ ಪುಸ್ತಕ, ಮಹಾಭಾರತ ಪುಸ್ತಕ ಕೆಲವಿಲ್ಲಾಡೆ ಇತ್ತೆಲ್ಲ ಉಂಡವು. ಅವಳು ಕಂತೆ ಸಂಪ್ರದಾಯಸ್ಥರು ಓದನ ಮಾತು ಇತ್ತು ಆ ಕೃಷ್ಣನ ಲೆಕ್ಕ. ಅಂಚ ರಾತ್ರಿ ಮುಟ್ಟ ಅವೇನು ಓದು ಅಂತೇಳಿ ಓದುದು. ಐದಕ್ಕೆ ಕೆಲವರು ಮನುಷ್ಯರು ಬಂದಾಗ ಈ ಕತೆ ಬನ್ಪಿನಿ, ಕೃಷ್ಣನ ಕತೆ ಬನ್ಪಿನಿ, ಆ ಥರ ಕೃಷ್ಣನ ಪದ ಬನ್ಪಿನಿ, ಪದ್ಯ ಬನ್ಪಿನಿ, ಆ ರೀತಿ ಆ ದಿನವನ್ನು ಕಲೆಯುವಂತೆ. ಹಾಂ, ಕೆಲವರು ನಾನು ದಾನ ಕತ್ತಲೆ ಬೊಕ್ಕ ಕಾಲಿ ಕುಲ್ಲೋಡು ದಾನ ಬಾಪುಜ ಐಕ್ ಈ ಚೆನ್ನೈ ಮನೆಗೆ ಒಬ್ಬ ಅಂತಾರೆ ಕೆಲವರು. ಚೆನ್ನದ ಮನೆ ಅಷ್ಟಮಿ ಗೊಬ್ಬನ ಕ್ರಮ ಇತ್ತು ಪಂಜಿ ಕಾಲೋಡು. ಅಂಚ ಅಷ್ಟಮಿ ಕುಲ್ಲಿಯಲ್ಲ ಸಾಧಾರಣ 12 ಗಂಟೆ ಮುಟ್ಟ ಚೆನ್ನೈ ಮನೆ ಟೆಪ್ಪಿರಕು ಗೊಬ್ಬ. ಅಪ್ಪ ಈ ಪೊರ್ತು ಬೇನ ಗೊತ್ತಾಗ ಅಂಚೆ ಈ 12 ಗಂಟೆ ಅವು ತಿಂಗಳು ಮೂಡಿ ಬೊಕ್ಕ ಈ ಚೆನ್ನೈ ಮನೆ ಐದಕ್ಕ ಆಕುಲ ಸಂದೇನು ಪನ್ನ ಸೇಮಾದಡ್ಡೆ ಒಂಜಿ ಸೇಮಾದಡ್ಡೆ ಬಣ್ಣಗ ಆ ಕೃಷ್ಣ ಪುಟ್ಟುನ ಒಂಜಿ ಸಾಂಕೇತಿಕವಾದ ಆ ಸೇಮಾದಡ್ಡೆ ಬೊಕ್ಕ ತಾರ ಪೇರ್ ದೇತದೆ. ಆ ಪೇರು ಆನಿ ಹಾಕಲಿ ಅವೇ ಆಹಾರ ಆನಿದ. ಅಂಚ ಆ ಆಹಾರ ದೆತೊನೆ ದುಂಬುಲ ಒಂಜಿ ವೈದಿಕ ಸಂಪ್ರದಾಯದ ಒಂಜಿ ಕ್ರಮ ಉಂಡು. ಆನಿ ಉಪವಾಸ ಕುಲ್ಲೇರಕರು ಉಪವಾಸ ಕುಲ್ನಾಗು 12 ಗಂಟೆ ಆನಾಗ ಒಂಜಿ ತುಳಸಿದ ಕೊಡಿ ಕೈಟು ಪತ್ತೊಂದು, ಐಕ್ ಒಂಜಿ ಕೌಲಿಗೆ ನೀರು ಪತ್ತೊಂದು, ಆ ನೀ ಕೌಲಿಗೆ ನೀರಿನ ತುಳಸಿ ಕಟ್ಟೆದ ಅಲ್ಪ ದೀದು ಅಲ್ಪ ತುಳಸಿಗೆ ಇನ್ನೇನು ಆರ್ಗ್ಯ ಕೊರ್ಪಿನ ಉಂಟು ನೀರು ಪಾರ್ದು ಅವೇನು ಈ ತುಳಸಿದ ಕೊಡಿನ ತುಳಸಿ ಕಟ್ಟೆ ಬಿಡ್ಪಿನಿ ಆರ್ಗ್ಯ ಬಿಡ್ಪಿನಿ. ಆ ಡೇಗ್ ಆ ಅಷ್ಟಮಿದ ಉಪವಾಸ ಮುಗಿಂಡಡಿ. ಐದು ಬೊಕ್ಕ ಆಕನ ಬಾಕಿದ ಆಹಾರ ದೆತ್ತೊಂದು ಬಾಕಿದ ಆಹಾರದಾದ ಬೊಕ್ಕ ಮನದಾನಿ ಇಂಚಿನ ಮಾತಾಪುಂಡು ಮೊಸರು ಕುಡಿಕೆ ಮೊಸರು ಕುಡಿ ಐತ ಆಚಾರ ವಿಚಾರ ದುಂಬುದ ಕಾಲಡಿಂಚ ಮಂತೊಂತ ಕೀತದ ಕಾಲಡಿಂಚ ಮಂತೊಂತ ಈ ವಿಚಾರ ಮಾತ್ರ ಮತ್ತೆ ಪಾತ್ರೆ ಉಂಟು. ರಾತ್ರಿ ಮಾತಾ ಇಂಚಿನ ಅರ್ಘ್ಯ ಕೊರತು ಆ ಒಂಜಿ ಉಪವಾಸನ ಬುಡುಪನ ಕ್ರಮ ಬತ್ತನದು. ಐದು ಬೊಕ್ಕ ಸೇಮದಡ್ಡೆ ಒತ್ತನ ಒಂಜಿ ಕ್ರಮ ಉಂಟು ಅಂತ ಬೊಕ್ಕ ಐಕಿಂಚಿನ ತಾರಾಯದ ಪೇರು ತಾರದ ಪೇರು ಮಾತ ಐನ ಅಟನೆ ಮಂತೊಣ್ಣ ಪುರ ಮನದಾನಿ ಕಾಂಡೆಗೆ ಮನದ ಆಣಿ ರಾತ್ರಿ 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 ಓ ಅತೆ ಆಣಿ ಬನ್ನಾಗ್ಲಿ ಆಹಾರ ಆಣಿ ಅವೇ ಕಾಂಡೆ ಉಪವಾಸ ಇತ್ತಿನಡ್ದಾದ್ರ ಇತ್ತಿನಡ್ದಾತ್ರ ರಾತ್ರಿಗ ಸೇಮಾದಡ್ಡೆ ಎಲ್ಲ ಪೇರ್ಲ ದೆತ್ತೊಂದು ಕ್ರಮ ಇತ್ತು. ಐದು ಬಕ್ಕಡೆ ಉಪವಾಸ ಬಿಡುತ್ತೆ. ಬೊಕ್ಕ ಮನದಾನಿ ಕಾಂಡೆ ಅನಗ ದಾದ ದಾದ ಮಾತ ಮನದಾನಿ ಕಾಂಡೆ ಬಂದಾಗ ನಿಜವಾದ ಅವು ಅವು ಈ ಬತ್ತಿನಿಂಚ ಬಂದಾಗ ಈ ಕಂಸೆ ದಾದ ಅನ್ಪಿ ಬಂದಾಗ ಅಲ್ಪಾಕ್ಲಿ ಆ ವಾರಾಕ್ಷಸ ಕಡಪನ್ನ ಕಿರ್ಪೆ ಆನೆ ಕೆರಿಯರ್ ಆಯ್ಜಿ ಆಪುಜಿ ಕೃಷ್ಣನ್ ಕೆರಿಯರ್ ಆಯ್ಜಿ ಕೆರಿಯರ್ ಆಯ್ಜಿ ಏತ ರಕ್ಕಸನ ಕ್ಲೇನ್ ಮಂತದ ಕಡಪುಣ್ಣಾಲ ಕೆರಿಯರ್ ಆಯ್ಜಿ ಅಪ್ಪ ಎಂಚಂದಾಲ ಮಂತ ಕೆರೋಡು ಪನ್ಪಿನ ಉದ್ದೇಶ ಆಡುಪು ದೇರ ಬಲ್ಲೆ ಅಕ್ಲಿನ ಪನ್ನ ಒಂಜತ್ರ ಎಂಕ ಕಾಲ ಬರ್ತದೆ ಆಪತ್ತೆ ಅಂದ್ ಕೃಷ್ಣೆ ಇತ್ತನಾತ್ ಕಾಲ ಎಂಕ ಆಪತ್ತು ಪೋಡಿಗೆ ಪೋಡಿಗೆ ಅಂಚ ಆದಾದ ಅನ್ಪನ್ನಾಗ ಅಲ್ಪ ಅಂಜಿ ಸಂಧಾನದ ಲೆಕ್ಕ ಮನ್ಪೆ ಇತ್ನಾಡ ಪಗೆ ಸಂದವೆ ಇತ್ತೇನು ಸಂಧಾನ ಬರ್ತದೆ ಆಕಳಿನ ಎಡ್ಡೆ ರೀತಿ ಇತ್ತಿಲೆಕ್ಕ ನಡಪಾದು ಅಂಚ ಆಗ್ಲಿನ ಜನ ಕಡಪುರಿ ಸಂಧಾನ ಜನ ಸಂಧಾನಕ್ಕೂ ಜನ ಅಪ್ಪ ಅಲ್ಪ ನಿಕುಲು ನಿಕನ ತಮ್ಮಲೆ ನಿಕಲಿಗೆ ಬಾರಿ ಸಂಭ್ರಮ ನಿಕಲಿ ಎದುಕೊನೇರು ನಿಕುಲು ಮಧುರೆ ಬರೋಡು ದ್ವಾರಕೇರ್ದು ಮಧುರೆ ಬರೋಡು ನಿಕಲಿ ಅಲ್ಪ ಓಡ್ತಿನ ಮಾತ ಸೌಕರ್ಯ ಮಾತ ನಿಕನ ತಮ್ಮಲೆ ಮಲ್ತು ಕೊರ್ಪೇರು ಕಂಸೆ ಮಲ್ತು ಕೊರ್ಪೆ ಪಕ್ಕ ನಿಕಲೆ ಬರ್ಪಿನಕ್ಕೂ ಒಂಜಿ ಅಲ್ಪ ಈ ಬಿಲ್ಲ ಹಬ್ಬ ಅಂದೊಂಜಿ ಮಲ್ಪುಗ ಅಂಚ ಅವು ಮಲ್ತದ್ದು ನಿಕಲೇನು ಮಾತ ಇದು ಲೇಯ್ದೆ ನಿಕಲು ಬರೋಡು ಬರೋಡು ಮಥುರಾಗ ಬರೋಡು ನಿಕಲಿಂದ ಅಂಚ ಅಂಚೆ ಕೃಷ್ಣ ಗೊತ್ತಾಪುಂಡು ಮೇನ ದಾದನ ಗೊಬ್ಬು ಉಂಡು ದಾದನ ಕೆಣಿ ಉಂಡು ಗೊತ್ತಾಪುಂಡು ಆಂಡಲ ಗೊತ್ತಾಂಡಲ ಅಲ್ಪ ಒಪ್ಪಿರಕು ಬಲರಾಮ ಬಲರಾಮಡ ಪನ್ಪೆ ಕೃಷ್ಣೆ ನಮ್ಮ ಪೋಯಿ ಮದುರೆ ಪೋಯಿ ಎಲ್ಲ ಹಬ್ಬಡು ನಮ್ಮಲ ಭಾಗವಹಿಸ ಪೋಯಿ ಬಂದು ಅಂಚ ಮುಕ್ ರಜ್ಜನ್ಲ ಸೈ ಆವ ಪನ್ಪೇರು ಬರ್ಪೆ ಮದುರೆ ಬರ್ಪ ಅಂಚ ಅಲ್ಪ ದ್ವಾರಕ್ಕೆ ಪಿದಾಡುವೇರು ದ್ವಾರಕ್ಕೆ ಪಿದಾಡಿನಾಗ ಅಲ್ಪದಕುಲು ಮಾತಾ ಮಕ್ಕಳು ತಡೆ ತಡೆಪೇರು ಕಂಸನ ಗೊಬ್ಬು ಕಂಸನ ದಾದನ ಗೊಬ್ಬು ಬೋಡ್ಚಿ ನಿಕುಲು ಉಂಟು ಅಪ್ಪ ಆಕಲೆ ಸಮಾಧಾನ ಮಾಡ್ತದೆ ಎಂಗ್ಲೇ ದಾಲ ಆಪುಜಿ ದಾಲ ಎಂಕುಲು ಮದುರೆ ಪೊದು ಬರ್ಪ ಒಬ್ಬರು ರಜ್ಜನ ಪಿದಾರ್ದು ಬತ್ತಿನ ಜನ ತೊಟ್ಟಿ ಪೋಪೇರು ಅಂಚ ಮದುರೆ ಪೋಪೇರು ಮದುರೆ ಪೋನಾಗ ಮೊಕ್ಕಲು ಬರ್ಪಿನ ಬೀದಿ ಸಾದಿಂಡದ ಅಲ್ಪಂಬಿ ಬಾರಿ ಶೃಂಗಾರ ಮಲ್ಪೆ ಈ ಕಂಸ ಆ ಪೊರ್ತುಡೆ ಮೊಕುಲೆಗ್ ಅಲ್ಪ ಈ ಕರ ಮಾತ ಕಟ್ಟದು ಕರ ಕರಾಟೆ ಕೊಜ್ಜಪ್ಪು ಜಿಂಜಾದು ಅಂಚೆ ಕೊಜಪ್ಪುದ ಕರ ಕೊಜಪ್ಪುದ ಕರ ಅಲ್ಪ ಅಲ್ಪ ಕಟ್ಟದು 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 ಮೊಕ್ಕುಲೆ ಮೊಸರಿನ ಕುಡಿಕೆ ಮೊಸರು ಕುಡಿಕೆ ಕನ್ನಡ ಮೊಸರು ಕುಡಿಕೆ ಇನಿ ಪನ್ಪ ಆ ಸಮ ಅಕುಲು ಮಧುರೆಗ್ ಬರ್ಪಿನ ಸಂಭ್ರಮ ನಿಜ ಮೊಸರು ಕುಡಿಕೆ ಆ ಒಂಜಿ ಸಂಭ್ರಮ ಅಲ್ಪ ಬೀದಿ ಬನ್ನಾಗ ಬಾರಿ ಪೊರ್ಲಾದುಪ್ಪುಂಡು ಅಲ್ಪ ಅಲ್ಪ ಈ ಕರ ಮಾತ ಕಟ್ಟದು ಆಯಿನ ಮೊಕ್ಕು ದರ್ತೊಂದು ಬರೋಂದು ಬರೋಡು ಮೊಕ್ಕು ಬರ ಆಯ್ತ ಜನ ಮಾತ ಪನ್ನ ಮೊಕ್ಕಲು ಒಂಜಿ ಸಂಭ್ರಮಡು ಬತ್ ಎದ್ಕೊಂಡ್ಲೇಕ ಅಂಚ ಕರೋನ್ ಮತ್ತು ದರ್ತೊಂದು ಪತ್ತೊಂದು ಬರ್ಪೆ ಒಟ್ಟು ಬರ್ಪೆ ಬನ್ನಾಗ ಮೇ ಕಂಸದಾದ ಮಲ್ತೆ ಅನ್ನಾಗ ಮುಲ್ಪ ಚಾನೂರೇ ಬನ್ಪಿನ ಒಂಜಿ ಮಲ್ಲ ಜಟ್ಟಿನ ಅದು ತಯಾರು ಮಲ್ತಿತ್ತೆ ಕಂಸೆ ಚಾನೂರೆ ಬನ್ಪಿನ ಜಟ್ಟಿ ಚಾನೂರ ಚಾನೂರ ಆಯೆ ಪನ್ನಾಗ ಮುಕ್ಳಿನ ಪತ್ತು ರಡ್ಡು ಜನ ರಡ್ಡು ಕೈಟ್ ಪತ್ತಿ ಅಡಿ ಮೆನ ಕಂಸನ ರೇಟ್ ಉಂಟು ಕಂಸನ ಲೆಕ್ಕಾಂಚ ಲೆಕ್ಕಾಚಾರ ರಡ್ಡು ಜನ ರಡ್ಡು ಕೈಟ್ ಪತ್ತದ್ದು ಕೆದ್ದು ಬಿಡುಪಿ ಬರ್ಪೆ ಧೈರ್ಯಡು ಅಂಚ ಆಡ ಪನ್ಪೆ ಅಕುಲು ಬತ್ತದಿಡೆ ಉಲಾಯಿ ಪೊಗ್ಗುನಾಗ ಅದನ್ನ ಮುಗಿತು ಬಿಡೋಡು ಕೆದ್ದು ಬಿಡೋಡು ಉಲಾಯಿ ಬಾಗಿಲು ಕಾರ್ದಿನಾಗ ಪಿದೈಡ್ ತೂಲೆ ಕಂಸೆ ಇಡೀ ಬೀದಿನ ಮಾತ ಪೊರ್ಲೋಡು ಶೃಂಗಾರ ಶೃಂಗಾರ ಮಲ್ತದೆ ಜನ ಸೇರ್ಪಾದು ಗೌಜಿ ಆಡಂಬರ ಮಾತ ಮನ್ಪಾದ ಉಲಾಯಿ ಆಯನ ಬೇತಿನೇ ಗುಬ್ಬು ಬಂತು ಉಲಾಯಿದ ಕುತಂತ್ರ ಬೇತನೆ ಕುತಂತ್ರ ಬೇತಿನೇ ಅದು ಅಂಚೆ ಈ ಚಾನೂರೇ ಕಾತೊಂದಿತ್ತೆ ರೆಬ ಬರ್ಪೇರು ಅಂಚೆ ಮುಖ ಮಾತ ಆದ ಆದ ಸಂಭ್ರಮಡು ಆ ದ್ವಾರ ಮಧುರೆ ಆನ ಕಂಸನ ಆಸ್ಥಾನಗು ಉಲಾಯಿ ಪೋನಾಗ ఆయన ಬಿಡು ಚಾರ್ ಚಾರ್ನೂರ ಪತ್ತಿ ಪತ್ವಿ ಪತ್ತಿ ಪತ್ತದಾನಾಗ ಅವಳು ಕೃಷ್ಣನ ಲೀಲಿನ ತೋಜವಿ ಅಲ್ಪ ಚಾನೂರನ್ನ ಮುಗಿದು ಬಿಡ್ಪಿ ಚಾನೂರನ್ನ ಕೆರ್ಪಿ ಸಾಮಾನ್ಯ ಜನಕುಲೆಗೆ ಸಾಧ್ಯ ಕೆರ್ಪಿನ ಬುಡ್ದು ಮುಟ್ಟೇರ ಸಾಧ್ಯ ಜನ ಬಲಾಢ್ಯವಾಯಿನ ಒಂದು ಶರೀರ ಶರೀರ ಬಲಾಢ್ಯವಾಯಿನ ಒಂಜಿ ರಕ್ಕಸ ಶಕ್ತಿ ಪುನಃ ಚಾನೂರನು ಕಂಸೆ ಆ ಪೊರ್ತುಡು ಅಲ್ಪ ತಯಾರು ಮಂತದ್ದು ಉಂತಾದಿದ್ದು ಉಂತಾದಿದ್ದು ಅಂಡ್ ಕೃಷ್ಣೆ ಬಲರಾಮೆ ಬನ್ನಾಗ ಕೃಷ್ಣನ ಶಕ್ತಿ ಪಕ್ಕ ಕೃಷ್ಣನ ಮಹಿಮೆ ಅಂತಲ್ಲ ಮಹಿಮೆ ಅಂದ ನಿಜ ಮಹಿಮೆವು ಕೃಷ್ಣನ ಮಹಿಮೆನೆ ಅಂಚ ಆ ಮಹಿಮೆನು ಆ ಲೀಲೆನ ಅಲ್ಪಲ ತೋಜ ಕೃಷ್ಣನ ಲೀಲೆನು ಅಲ್ಪದು ಕಂಸ ಚಾನೂರನ್ನು ಕೆರ್ಪಿ ಚಾನೂರನ್ನು ಕೆರ್ದಾನಾಗ ಕಂಸಗ ಬಕ್ಕ ಅಡಿಜ್ಜಲ್ ನಡುಗೆರ ಶುರು ನಡುಗೆರ ಶುರು ನಡುಗೆರ ಶುರುವಾದಾಗ ಅವೇ ಕಂಸಗಾನಿ ರಾತ್ರಿ ಬಕ್ಕ ಕಣಗಟ್ಟನು ಮಾತು ಕಣ ಪನ್ನಾಯನಿ ಕೆರ್ಪೆ ಬಂಪಿನ ಸ್ವಸ್ಥ ಗೊತ್ತಾಂಬೆ ನಿನ್ನ ದಿನ ಅಂತಿಮ ಅಂತಿಮ ಆವೊಂದು ಬತ್ತನಂದು ಅಲ್ಪ ಕೆಲವು ಸೂಚನೆಗಳು ಮಾತ್ರ ದಿಕ್ಕೊಂಡು ಸೂಚನೆ ಮನ ಬಕ್ಕ ಕಂಸನ ಕೃಷ್ಣೆ ಕೆರ್ಪೆ ಅಲ್ಪ ಕೆರ್ದು ಅಲ್ಪ ಉಗ್ರಸೇನ ಉಗ್ರ ಜೈಲು ಪಾಡ್ದುಪ್ಪದೆ ಆಕಳಿನ ಜೈಲಿದ ಮಾತು ಬಿಡುಪಾವೆ ತನ್ನ ಅಪ್ಪ ಅಮ್ಮನ ಬಿಡುಪಾವೆ ಬಿಡುಪಾವೆ ಮಾತೆಯನ್ನು ಬಿಡುಪಾದು ಈ ಕಂಸನ ಕೆರ್ದು ಅಲ್ತ ಕಂ ಪಟ್ಟನು ಉಗ್ರಸೇನ ಕೊರ್ಪೆ ಕೃಷ್ಣೆ ತಾನು ಕೆರ್ದಲ್ಲ ತಮ್ಮರನ ಆಸ್ತಿ ಹೆಂಗ್ ಬೋಡೊಂದು ಕೃಷ್ಣ ಆ ಕೃಷ್ಣ ಒಂಜಿ ಆಸೆ ಆಸೆ ಆಕಾಂಕ್ಷೆ ಇಜ್ಜಾಂಡ್ ಐಟ್ ಪಟ್ಟೋಡು ಕುಲ್ಲೋಡು ಆಯ್ತು ಅಧಿಕಾರವನ್ನು ಪಡೆಯೋಡು ಅಂಡ್ ನಿಜವಾದ ಕೃಷ್ಣನ ಆದರ್ಶ ಉಂಡತೆ ನಿಜವಾದ ಇನಿದ ರಾಜಕಾರಣಿಗನೇ ರಾಜಕಾರಣಿ ಇಲ್ಲ ಅಕ್ಕು ನಿಜವಾದ ಪಾಲನೆ ಮಲ್ಪೊಡಾಯನೊಂಜಿ ಬಾರಿ ಒಂಜಿ ಆದರ್ಶ ಉಂಡು ಒಂಜಿ ಕನಕ ನಮ್ಮ ಶ್ರೀರಾಮಚಂದ್ರ ಒಂಜಿ ಪುದಾರಿತ್ತು ಮರ್ಯಾದಾ ಪುರುಷೋತ್ತಮ ಶ್ರೀರಾಮ ಅಂಚೆ ಕೃಷ್ಣಾಗಲ ಒಂಜಿ ಪುದಾರು ಆದರ್ಶ ವ್ಯಕ್ತಿ ಆದರ್ಶ ಆದರ್ಶ ಪುರುಷ ಆದರ್ಶ ಪುರುಷ ಕೃಷ್ಣ ಪನ್ನಗ ಕೃಷ್ಣಡ ದೆತೊಂದಂಚಿನ ಆದರ್ಶ ಮಸ್ತ್ ಉಂಟು ಆಗ ಮನಸ್ಸು ಮಂತದೊಂದಾಂಡ ಆ ಪೊರ್ತುಗು ಆಯೆ ಅಧಿಕಾರ ಪೀಠ ಕುಲ್ಲುದು ಅಧಿಕಾರ ಪೀಠ ಕುಲ್ಲು ದಯವಿನ ಕಂಸನ್ ಕಿರಿ ಕಿರ್ದನ ಆ ಪಟ್ಟ ಆಗಿ ಐದಕ್ಕೆ ಆ ರಾಜ್ಯ ಆಗಿ ಐನ್ ದೆತೊಂದೊಲಿತ್ತು ಅಂಡ ಐನ್ ಒಯ್ಯಿನ ಭಯಕ್ಕಂದೆ ಅಪ್ಪ ಐನ್ ಬೊಕ್ಕೊರಿಯ ಕೊರ್ದು ತಾನು ತನ್ನ ಪಾಡಿಗೆ ಹೋಗಿ ಸ್ವಲ್ಪ ಕಂಸನ ವಧೆ ಮಂತನ ಒಂಜಿ ನೆನಪುಡ್ಲ ನಮ್ಮ ಈ ಒಂಜಿ ಮೊಸರು ಕುಡಿಕೆನೆ ಮೊಸರು ಕಡಿ ಆಚರಣೆ ಪನ್ನಗ ಅಡೆ ಮೊದಲೇ ಕಂಸೆ ಕೃಷ್ಣೆ ಆಯನ ಊರುಗು ಬರ್ಪುನೇನು ಆಯನೊಂಜಿ ಆಯಗೊಂಜಿ ಆಯನ ಸ್ವಾಗತ ಮಂತನ್ನ ಅಲ್ಲ ನಮಕೈತೆ ನಮ್ಮೈತೆ ಊರುಡು ಮನ್ಪನ ಈ ಮೊಸರು ಕುಡಿಕೆದಪ್ಪ ಆ ಪೊರ್ತುಡು ಆ ಪೊರ್ಲುಡು ನಮಕ ಅಂಚ ತೋಜು ತೋಜುಂಡು ತೋಜು ತೋಜುಂಡು ಅವೇ ಇಂದು ಇನ್ನಿಗೆ ಇತ್ತ ನಮ್ಮ ನಡಪವನ ಕ್ರಮ ಅವ ಅವೇ ರೀತಿಯ ಅವೇ ಐತ ನೆನಪುಗು ಬಾಡ ಏನು ನಡಕ ಕೃಷ್ಣೆ ಬರ್ಪುನ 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 ಕರ್ಪುನ ಇನ್ನು ನಮ್ಮ ರಥೋಡು ಕೃಷ್ಣನ ಕುಲ್ಲಾದ ಹೋಯ್ತಂದು ಬರ್ಪ ಇನ್ನು ದೇವರನ್ನು ತುಂಬೊಂದು ಬರ್ಪ ಅವೇ ಅವೇ ಒಂಜಿ ಇಂದು ಐತನೇ ರೂಪಕವು ಅವೈತ ರೂಪಕವು ಅಂಚ ಅವು ಮೊಸರು ಕುಡಿಕೆ ಬಂದು ನಮ್ಮ ಇನ್ನು ಆಚರಣೆ ಮಾಡ್ತೊಂದಲ್ಲ ತುಂಬುದ ಕಾಲಡೈತೆ ಒಂದು ತಿಮ್ಮಪ್ಪ ಪೂಜಾರ್ಲೆ ಇರ್ನ ಎಲ್ಯ ಇರ್ನ ಜವನಾದಿಗೆದ ಕಾಲಡುಪ್ಪು ಜಿನ ಹಿಡ್ದಲ ಎಲ್ಯದ ಕಾಲಡುಪ್ಪು ಈರು ತೂಯಿನ ಪಗ ಮುಲ್ಪದ ನಮ್ಮ ಊರದ ಮೊಸರು ಕುಡಿಕೆದ ಮತ ಪೊರ್ಲು ಇಂಚೆ ಇತ್ತನು ಏತ ಜನ ಸೇರುಂತೇರು ಇಂಚಿಂಚಿನ ಮಂತಂತೇರು ಅಪ್ಪಗ ತಂದಿಟ್ಟು ಆತ ವಿಶೇಷ ಜನ ಸೇರೊಂದಿದ್ದಾರೆ ಹಬ್ಬಕ್ಕ ಅಲ್ಪ ಅಷ್ಟೇಮಿ ಇಂಚ ಮಂತಂತೇರು ಅಷ್ಟಮಿದ ದಲ ವಿಶೇಷ ದಲ ಇತ್ತನ ಅಷ್ಟಮಿದ ವಿಶೇಷ ಬಣ್ಣಗ ಅಷ್ಟಮಿ ಅವೇ ಒಂಜಿ ದಿನ ಉಪವಾಸ ಕೊಲ್ಲೊಂದಿತ್ತಾರೆ ಅಪ್ಪಗ ಎಂಕಲೊಂದಿಟ್ಟು ಆ ಕಾಲಡು ದುಮ್ನ ಉಪವಾಸ ಕೊಲ್ಲೋಣಿ ಮನದಾನಿ ಅಕಲು ಆ ಸಂಭ್ರಮನ ಆಚರಣೆ ಮಂತಂತೀರಿ ಅಡಿಗೆ ಅಂತ ಐದ್ಬಕ್ಕ ಕಾಲಕ್ರಮೇಣ ಎಂಚಿನ ಮಣ್ಣಗ ಈ ಉಪವಾಸ ಕುಲ್ಲ ಮಾತಿರ ಕುಲ್ಲ ರಾಯ್ಜು ಕೆಲವರಿಗೆ ಉಪವಾಸ ಕುಲ್ಲ ಆಪುಜ್ಜಿ ಅಪದಾದ ಅಂತೇರು ಬಣ್ಣ ಮಕ್ಕಳು ಈ ಒಂಜಿ ತರಕಾರಿದ ಒನಸು ಆನಿ ಮಲ್ಪಗ ಪನ್ಪಿನ ಲೆಕ್ಕೋಡು ಅಲ್ಪ ಕಡ್ಲೆನ ಪದೆಂಗ್ಯ ಇತ್ತಿ ಇಲ್ಲಾಡು ಇತ್ತಿನೇನೆ ಅವನ ಇತ್ತಿನ ಧಾನ್ಯವನ್ನು ಮಲ್ತೇರು ಅದಕ್ಕೆ ತರಕಾರಿ ಇಲ್ಲಾಡು ಮಲ್ತಿನವು ಬೆಂಡೆಕಾಯಿ ಬೆಂಡೆಕಾಯಿ ಅವು ತನ್ನ ಇಲ್ಲಾಡು ಮಲ್ತಿ ಆಯ್ತು ಅಂಜಿ ಕೊದ್ದೇರು ಮಲ್ತೇರು ಅವೇನು ಮಲ್ತದ್ದು ರೂಢಿಕಂದು ಅಕಡು ಸ್ವೀಕಾರ ಮಲ್ತೇರು ಅಲ್ಪ ಉಪವಾಸ ಮಲ್ತಿದ್ದೀರು ಅಂಜಿ ಅಷ್ಟೇಮೆ ದಾನಿ ಅವು ತರಕಾರಿದ ವನಸ್ಸು ಎಂದು ನಿಘಂಟ ಐದಕ್ಕೆ ಬತ್ತು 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 ಬತ್ತದ್ದು ಇನಿ ಓಡಮಟ್ಟ ಆತನ ಮನ್ನಗ ಅಷ್ಟೇಮ್ ಬಂದ ಕಡಲೆ ಪతంಗಿ ಆವಡು ಆಜಾವಡು ಬೆಂಡೆಕಾಯ್ದ ಕೊದ್ದೇಲ ಆವಡು ಪಾಯಸ ನುಪ್ಪಾವಡು ಅಡೆಗೆ ಅಷ್ಟೇ ಮುಗಿನ ವನಸ್ಸು ತೆನಸುಡು ಉಂತುದು ಬೋತು ಗಾಳಿ ವನಸ್ಸು ತೆನಸುಡೆ ಇನಿ ಒಂಜಿ ಪರ್ಬ ಉಂತುದು ಬೋತು ನಿಜವಾದ ಒಂಜಿ ಪರ್ಬದ ಉದ್ದೇಶ ಮನ್ನಗ ಆ ಪರ್ಬ ನಮ್ಮ ಏರ್ನ ಪುದಾಡ ಆಚರಣೆ ಮಲ್ಪೋಣ ಅಕ್ಕನ ಆದರ್ಶವನ್ನು ಒಂತಂಡ ನಮ್ಮ ದೇತ ನೋಡು ಅಕ್ಕನ ಆದರ್ಶವನ್ನು ದೆತೊಂದು ನಮ್ಮ ಅವಿನಂಚೂರು ಪಾಲನೆ ಮಲ್ಪೋಡು ಪಾಲನೆ ಮಲ್ಪೋಡು ಜೊತೆ ಬೊಕ್ಕ ಒಟ್ಟಿಗೆ ಒಂತೆ ಆರಾಧನೆ ಭಕ್ತಿ ಭಕ್ತಿ ಬೊಕ್ಕ ಭಜನೆ ಪೂರ ಬೋಡ ಇರು ಪನೊಂತ ಲೆಕ್ಕನಿಗೆ ತುಂಬುದ ಕಾಲಡ್ ಏನು ಭಾಗವತ ಓದೊಂತೇರಿಗೆ ಓದೊಂತೇರಿ ಇನ್ನ ರಾಮಾಯಣದ ಕತೆ ಓದೊಂತೇರಿಗೆ ಕೃಷ್ಣನ ಕಥೆಯನ್ನು ಪನೊಂತೇರಿಗೆ ಪನೊಂದಿತ್ತೇರು ಕತೆ ಬರೊಂದಿತ್ತೇರು ಅಪ್ಪ ಬಾಕಿದಾಗಲೇ ಮಾತ ಗೊತ್ತಾ ಉಂಟು ಐದು ಬೊಕ್ಕ ಒಂಜಿ ಜನ ಆನಿ ಕುಡಂಜಿ ಮಲ್ಪಂದ್ರು ತುಂಬುದ ಕಾಲ ಈ ಕೆಲವು ಇಲ್ಲಡಪಗ ಈ ತಾಳಮದ್ದಲೆ ಮಲ್ತೊಂತೆ ತಾಳಮದ್ದಲೆ ಮಲ್ತೊಂತೇರು ತಾಳಮದ್ದಲೆ ಮಲ್ತೊಂತಿನಗಳು ಈ ಅಷ್ಟೇಮೆ ದಾನಿ ಒಂಜಿ ವಿಶೇಷ ಕೂಟ ಮಲ್ತೊಂತೇರು ಅಷ್ಟೇಮೆ ದಾನಿ ತನ್ನ ಒಂಜಿ ಆಜಿ ಗಂಟೆಗೆ ಶುರು ಮಲ್ತಂದ ಅವ ಸಾಧಾರಣ 12 ಗಂಟೆ ಮುಟ್ಟ ತಾಳಮದ್ದಲೆ ಅಪಗ ಊರ್ದಾಕ ಪೂರ ಅಲ್ಪ ಸೇರು ಮಾತ ಬತ್ತು ಸೇರುವೇರು ಅನಿಜ ಒಂಜಿ ಬಾರಿ ಗೌಜಿದ ಒಂಜಿ ತಾಳಮದ್ದಲೆ ನಡತೋದಿತ್ತು ಇತ್ತವು ಬಹುಶಃ ಒಲ್ಲ ತೋಜ್ಜಿತ್ತು ತಾಳಮದ್ದಲೆ ಇತ್ತ ತೋಜ್ಜಿ ತಾಳಮದ್ದಲೆ ಒಲಾಂಡ್ಲ ಅಪರೂಪಕರ ಇತ್ತಂಡ ಓ ಆಂಡ್ಲ ಸಭಾಭವನ ಸಭಾಭವನ ಒಲ್ಲ ದೇವಸ್ಥಾನದನ ಮಂದಿರದನ ಒಂಜಿ ಆಲ್ರೆಡಿ ಮಿನಿಮಮ್ ಆ ತೆಟ್ಟು ನಮ್ಮ ಬತ್ತು ಮುಟ್ಟದ ಸೀಮಿತ ಆಪಗ ಇಲ್ಲಾಡು ನಡತುಂಟು ನಾವು ಕೆಲವು ಇಲ್ಲಾಡು ಅಂತ ಅಂತ ತುಂಬದ ಕೆಲವು ತರವಾಡು ಇಲ್ಲಾಡು ಗುತ್ತದ ಇಲ್ಲಾಡು ಮತ್ತೆ ಬೆನ್ನಿ ಬೇಸಾಯ ಮತ ಮಂತಂತನಕಲ್ಲ ಕೂಡು ಕುಟುಂಬದ ಇಲ್ಲಾಡು ಕೂಡು ಕುಟದ ಇಲ್ಲಾಡು ಮತ ನಡತೊಂತು ನಡತೊಂದಿತ್ತು ಅಂಚ 12 ಗಂಟೆ ಮುಟ್ಟ ಅಂಚ ಒಟ್ಟುಗು ಜನಕುಲು 12 ಗಂಟೆ ಮುಟ್ಟ ಜೊತೊಂದಿಜ್ಜಾನು ಅತ್ತೆ ಅವಂಜಿ ಆನಿದ ಕಾಲಡು ಜಪ್ಪಂದೆ ಆಕು ನಿದ್ರೆ ಕಜ್ಜೆ ಹಿಡ್ದು ಆ ಚಂದ್ರನ ತುಯ್ಬಕ್ಕನೆ ಆಕು ಬಕ್ಕ ಚಂದ್ರ ಕೃಷ್ಣೆ ಬಣ್ಣ ಕೃಷ್ಣೆ ಪುಟ್ಟಿಯೇ ಬಣ್ಣ ಸಂತೋಷಡು ಐದು ಬಕ್ಕ ಹಾಕಲು ಬಾಕಿದ ಕೆಲಸ ಮಲ್ತೊಂದಿತ್ತೇರು ಆಂಡ ಇನಿ ಅಂಚೆ ಇಜ್ಜಿ ಇನ್ನು ಸಾಧಾರಣ ನಮ್ಮ ಮಾಮೂಲಿ ಲೆಕ್ಕನೆ ಇನ್ನಿತ್ತ ವಿಷಯಕ್ಕೆ ಬರ್ಕೈತೆ ಆ ದುಂಬುದ ಇರ್ನ ಕಾಲಾಡು ಇರ್ನ ಬಾಲ್ಯದ ಕಾಲಾಡು ಮೊಸರು ಕುಡಿಕೆ ಮೊಸರು ಕುಡಿಕೆ ಇಂಚ ನಡತೊಂತುಂಡು ಮೊಸರು ಕುಡಿಕೆ ಬಣ್ಣ ಕಲ್ಪ ಎಂಕಲ್ನ ಒಂದೆಕ್ಕದ ಉಪ್ಪುನಗ ಖಾಲಿ ಒಂಜಿ ಗೊಡ್ಡು ಮಾತ್ರ ಒಂದಿತ್ತು ಹತ್ತವರ ಒಂಜಿ ಗೊಡ್ಡು ಅವೊಂದಿತ್ತು 100 ವರ್ಷದ ಒಂಜಿ ಇತಿಹಾಸ ಇತಿಹಾಸ ಉಂಟು ಅಪ್ಪ ಎಂಕಲಿಗೆ ಮೊಸರು ಕುಡಿಕೆ ಭಾರಿ ಸಂತೋಷ. ಭಾರಿ ಭಾರಿ ಸಂತೋಷ ಪೋಡು ಅಂಚ ಪೋದು ಪೋವೊಂದಿತ್ತ ಪೋನಾಗ ಅಲ್ಪ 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 ಅಂದು ಕರ ಕಟ್ಟದಿನ ಐಟ್ ಇತ್ತ ಐಟ್ ನಿಜ ಕೊಜಪು ದಿಂಜಾದಿ ರಂಗದ ನೀರು ನೀರು ಜಿಂಜಾವೇರು ನೀರು ಬೊಕ್ಕ ಫಲವಸ್ತು ಮತ ಕಟ್ಟುವೇರು ಕಟ್ಟೊಂದಿತ್ತು ಅವೇನು ಈ ಮಕ್ಕಳು ತಾಲೀಮುದಕ್ಕರು ಅಕ್ಕರು ಅವೇನು ದರ್ತ ಆ ಕರ ದರ್ತೊಂದು ದರ್ತೊಂದು ಪೋಪಿನಿ ಅವ ಪರ್ಂದಲೇನು ಮಾತ ಇತ್ತಿನ ದಕ್ಕುನಿ ತಿನ್ಪಿನಿ ಅವಂಜಿ ಖುಷಿಯೇ ಪೊರ್ಲ ಒಂಜಿ ಗೌಜಿಲ ಗೌಜಿಲ ಅಂಚ ಒಂದಿತ್ತು ಐಟ್ ದಕ್ಕ ಅಲ್ಪ ಕೆಲವು ಅವು ಸಾಧಾರಣ ಈರು ಬಾಲ್ಯಡ್ ಪೋಂದು ತನ್ನ ಪೊರ್ತುಗು ಮಾತ ಇತ್ತು ಬಯ್ಯದ ಪೊರ್ತುಗು ಸುರು ಅವಂತುಂಡ ಅಥವಾ ದಿಂಜ ಕತ್ತಲೆ ಅವಂತುಂಡ ಈ ಜಂಕುಲು ಪೋಣ ಸಾಧಾರಣ ದೇವೇರು ಪಿದ್ದಾಡು ನಾವು ಕತ್ತ ಬಯ್ಯನ ಪಿದ್ದಾಡು ಅಂತ ಕತ್ತಲೆ ಆನಗನೆ ದೇವೇರು ಪಿದ್ದಾಡು ಅಂತೀರಿ ಪಿದ್ದಾಡ್ದು ಆ ಸಾಧಾರಣ ಒಂಜಿ 10 ಗಂಟೆ ಅನಗ 10 10 ಜನ ಮುಗಿಯೋಂದಿತ್ತು ಒಂಜಿ ಆ ಪೊರ್ತುಡು ಅಪ್ಪ ಇತ್ತದ ಲೆಕ್ಕ ಮಾತ ಬಾಯೊಂದು ಸ್ಟೇಜ್ ಕಾರ್ಯಕ್ರಮ ಅಪ್ಪಾಗ ಇಜ್ಜಂಡು ಸ್ಟೇಜ್ ಖಾಲಿ ಆಯ್ತು ಬಗ್ಗೆ ಒಂದು ಭಾಷಣ ದಕ್ಕ ಒಂಜಿ ಐತ ವಿಶೇಷವನ್ನಾಗ ಕುಡೊಂಜಿ ಉಂಡಾಯ್ತು ಆನೆ ಒಂಜಿ ಕಂಗು ನಡ್ಪೇರ ಮೈದಾಂಡೆ ಒಂಜಿ ಕಂಗು ನಡ್ದೆ ಅವೇನು ಕೀಸುಲಿ ಬಾರ್ದು ಸಪಾಯಿ ಮಲ್ತದೆ ಐಕ್ ಪಿರ ಚರ್ಬಿ ಮುಟ್ಟವೆ ಚರ್ಬಿ ಮುಟ್ಟದೆ ಎಣ್ಣೆ ಮುಟ್ಟದೆ ಐತ ಮಿತ್ತು ಒಂಜಿ ಬೈರಸುಡು ಅಂತ ಕಾಸು ಒಂಜಿ ಕೈಲಿ ಪರಂದು ದೇನು ಮತ್ತೆ ಕಟ್ಟೊಂದು ಇತ್ತೀರಿ ಕಟ್ಟೆಂದ ದೇನ ಏರೊಂಡ ದೆಪ್ಪುಡು ಡ್ರಸ್ ದೆತ್ತಿನಟ್ಟ ಅವು ಪರ್ಬ ನಡತೊಂದು ಎಪ್ಪುನಲ್ ಉಂತೆರೆಜು ಅಂಚ ಒರಿ ಒರಿ ಪೋದು ಐನು ಒಚ್ಚೊಂದು ಪೂಜೆ ಒಂದು ಒಚ್ಚೊಂದು ಪೂಜೆ ಒಂದು ಮಿತ್ತು ಜಾ ಮಿತ್ತು ದೆಪ್ಪ ಆಪುಜಿ ಅರ್ಧ ಪೋಪಿ ಜಾರ್ನು ಅರ್ಧ ಪೋಪಿ ತೂಪುನನೆ ಒಂಜಿ ಕೊರ್ಲ ಅವ ಅರ್ಧ ಪೋದು ಜಾರ್ನ ಜಾರ್ದು ಬೋರ್ನ ಅಂಚ ನಿಜವಾದ ಕಂಗ ಮಿತಾರ್ನಾಯ್ ಆಯ್ ದೂರ ಕುಲ್ದುಪ್ಪಿ ಅದೇ ದೂರ ಆಯ್ ದೂರ ಕುಲ್ದ ಕೈತಡೆ ಬರಪುಜಿ ಆಯ್ತು ಆಯ್ ಪನ್ನ ಆಯ್ತು ಗುಟ್ಟು ಗೊತ್ತುಂಡ ಗುಟ್ಟು ಗೊತ್ತುಂಡ ಒಂತೆ ಸುಮಾರು ಜನಕ್ಕೆ ಬರ್ತದ ಆವಡು ಬೊಕ್ಕ ತೂಕ ಬೊಕ್ಕ ತೂಕ ಅಂಚ ಮಕ್ಕಳು ಇತ್ತಿನ ಬೈರಸ್ ಇತ್ತಿನ ಗೋಣಿ ಐನ್ ಪೂರ ಕೊಣದು ಒಚ್ಚಿ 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 ಒಚ್ಚಿದ್ದು ಅಕೇರಿ ಒರಿ ಕಂಗದ ಕೊಡಿಮುಟ್ಟ ಪೋಪೆ ಕೊಡಿಮುಟ್ಟ ಪೋನಾಗ ಹಾಕಿದ ಕಂಗನ ಗದ್ದಾರಂಡು ಗದ್ದದನ ಆಯ್ತು ಜಾರ ಒಂದು ಇಡೀ ಬರ್ಪೆ ಇಡೀ ಮೆತ್ತು ಕೊಡಿಮುಟ್ಟ ಪೋದು ಆಯ್ಕೆ ಗಂಟೆ ಕೈ ಕೊರ್ರೆ ಜಾರ್ದು ಬುರಿಯಡ ಆತನ ಆಯ್ಲಾಕ ಬರ್ಪೆ ಆ ಗುಟ್ಟು ಗೊತ್ತಿತ್ತಿನ ಆತ ಬರ್ತದೆ ಆಯ ಮಿತ್ತು ಪೋಪೆ ಆಯ ಮಿತ್ತು ಪೋದು ಆ ಗಂಟು ಸುರುಟ ಆ ಕೈಲು ಮತ್ತು ಪರಂದಿನಿ ಜನಕುಲು ದಕ್ಕುವೆ ಅನ್ನದಾಳ ಉಪದ್ರ ಕೊರಂದೆ ಐತ ಮಿತ್ತೆ ಗಮನ ಪೋಡು ಜನಕುಲ್ನ ಈ ಗಂಟೆ ಗಂಟೆ ಮಾತ್ರ ಗಂಟೆ ಮಾತ್ರ ಎಂಕ ದಿಕ್ಕಾಡು ನೆಕ್ಕಾಡು ಆ ಗಂಟಿನ ಬೊಕ್ಕ ದಿಗ್ಗಿದ್ಪೆ ಆ ಪರ್ನ ದಕ್ಕಿ ಬೊಕ್ಕ ಗಂಟಿನ ಗಿತ್ತಂದು ಬರ್ಪೆ ಅಪಾಗ ಗಂಟೆ ಇತ್ತಿನಿ ಎತ್ತು ಅನ್ನಾಗ ನಿಜವಾದ ಭಾರಿ ಆಶ್ಚರ್ಯ ಅವು ಒಂದು 5 ರೂಪಾಯಿದ ಕಾಸು ಅತ್ತೆ ಆ ಗಂಟೆ 5 ರೂಪಾಯಿದ ಕಾಸು ಅನ ಒಂಜಿ ಮರ್ಯಾದೆ ಅವು ಮರಿ ಮಲ್ಲ ಮರ್ಯಾದೆ ಒಂಜಿ ಮಲ್ಲಂಜಿ ಒಂಜಿ ಪಂತಾವ್ ಪಂತ ನಿಜ ಆ ಪಂತದ ಕಲಟು ಆಯ್ ಕೊಡಿಕ್ ಪೋದು ಆ ಜಾರೊಂದುಪ್ಪನ ಮಂತೊಂದು ಸಾಹಸ ಮಂತೊಂದು ಪೋದು I ಗೆಲ್ತೆ ಅಂತ ಪನ್ಪನ ಒಂಜಿ ಒಂಜಿ ಪುದಾರ ಪುದಾರ ಐದಕ್ಕಾಗ ಒಂಜಿ ಅಲ್ಪ ವೇದಿಕೆ ಒಂಜಿ ಗೌರವ ಕೊರ್ರೆ ಅದೆತ್ತಿನ ಒಂಜಿ ಗೌರವ ಸಣ್ಣ ಅಲ್ಪ ಒಂಜಿ ಪುದಾರವ ಅಂಚ ಮಾತೆರೆಲವು ಸಾಧ್ಯ ಇಜ್ಜಿ ಅಂತ ಅಂತ ಐಕಲಂಜಿ ಸಂಕ ಬೋಡು ಸಂಕ ಬೋಡು ಇದನ್ನ ಖಾಲಿ ನಮ್ಮ ಕಂಗಗ್ I ತಲ ಪಾಡ್ದ ಬಡ್ತೇರ ಆಪುಂಡು ಇಂದು ಈರ್ ಪಲ್ಯಕ್ಕೆ ಇನ್ ಕೀಸಲಿ ಪಾಡ್ದು ಸಪಾಯ ಮಂತದ್ದು ನಯ ಮಂತದ್ದು ಪಿರ ಪಿರ ಐಕಾತ್ ಎಣ್ಣೆ ಚರ್ಬಿ ಮಾತ ಪೂಜಿ ಪಂತಾಗೆ ಏನಂಜಿ ಕಂದು ಕಂಗ ನಡ್ದುಪ್ಪೇರು ನಡ್ದುಪ್ಪೇರು ಐನು ಪೋದು I ಸಾಧನೆ ಆ ಬೊಕ್ಕ ದುಂಬದ ಕಾಲದ ಪೊರ್ತುಡು ನಮ್ಮ ಬೇತೆ ಮಲ್ಲ ಮಟ್ಟದ ಮನೋರಂಜನೆ ಎಲ್ಲ ಇಜ್ಜಾಂಡ್ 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 ಈ ಮಲ್ಲ ಮನೋರಂಜನೆ ಇಜ್ಜಂದಿರದ ಹತ್ರ ಐಕ್ ಬಾರಿ ಮಹತ್ವ ಇತ್ತು ಈ ಮೊಸರು ಕೊಡಿಕೆ ಆ ಒಂಜಿ ಕೊಜ್ಜಪ್ಪದ ಕರ ಆ ಒಂಜಿ ಜಾತ್ ಉತ್ಸವಗೂ ಭಾರಿ ಮಸ್ತ್ ಜನ ಸೇರುವಂತೆಲ್ಲ ಅತ್ತೆ ಹತ್ತವಡು ಸದಾರ್ ಮಸ್ತ್ ಜನ ಸೇರುವಂತೆ ಮಸ್ತ್ ಪಕ್ಕ ಈ ಕಂಗು ಪೋಪುನನೆ ಐನು ತುಯರ್ನೆ ಸುತ್ತಮುತ್ತ ಕಂಡಾಪಟ್ಟೆ ಜನ ಸೇರುವಂತೆ ಮಸ್ತ್ ಜನ ಸೇರುವೆರು ತುಯರ ಸೇರುವೆರು ಅವನ ತೂಪಿನ ಒಂಜಿ ಪನ್ನ ಏರ್ ದೆಪ್ಪು ಏರ್ ದೆಪ್ಪು ಏರ್ ತೂಕ ಏರೆ ತಿಕ್ಕುನವು ಏರೆ ತಿಕ್ಕುನವು ಅಂಚ ಒಂಜಿ ಇತ್ತು ಅದಾಗ ಕೆಲವರು ಅಕನ ಕೆಲವು ತಾರಾಯಿ ಕೊಟ್ಟುನ ಕ್ರಮ ಇತ್ತು ಅಪ್ಪಾಗ ಈ ಹತ್ತರುಡು ತಾರಾಯಿ ಕಟ್ಟು ಭಾರಿ ಮಲ್ಲ ಜೋಡು ನಡತೊಂದು ಇತ್ತು ತಾರಾಯಿ ಕಟ್ಟು ತಾರಾಯಿ ಕುಟ್ಟು ಬೊಕ್ಕ ಅಷ್ಟಮಿ ಅಪ್ಪಗ ಅಷ್ಟಮಿ ಚೌತಿ ಮದ ಪತ್ತಿ ಇಲ್ಲ ಅಲ್ಪ ಇಲ್ಲ ಇಲ್ಲ ಪತ್ತದಿಂಚ ಅಲ್ಪಲ ತಾರಾಯಿ ಕಟ್ಟು ಕ್ರಮ ಇತ್ತಂಡೆ ತುಂಬ ಅಷ್ಟಮಿದ ಕೊಟ್ಟು ಅಷ್ಟಮಿದ ತಾರಾಯಿ ಕೊಟ್ಟು ಕಟ್ಟು ನೀನು ಅಂಚ ಒಂಜಿ ಬಾರಿ ಜನಕುಲು ಖುಷಿ ಅಷ್ಟೇ ಸಂತೋಷ ಸಂತೋಷ ಇಲ್ಲ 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 ಅಲ್ಪದ ಮತ ಪೋದು ಕೆಲವು ಅಂಗಡಿ ಅಂಗಡಿ ಮತ್ತೆ ಐಕ್ಕಿನ ತಾರ ಐಕ್ಕಿಂದೆ ಕಾಣ್ತ ದೀವೊಂದಿತ್ತೀರಿ ಕಟ್ಟುನ ತಾರ ಕಟ್ಟುನ ತಾರ ಆ ಕಟ್ಟುನ ತಾರ ಇರ್ತದೆ ಐಟ್ಲ ಕೆಲವು ಬಿರ್ಸಿರ್ತೀರಿ ಆ ತಾರಾಯಿ ಕುಟ್ಟುನೇ ಇಟ್ಲ ಸಾಮ್ ಐಟ್ ಏತು ಬಿರ್ಸಿಲ್ಲ ಒಂದು ಏತು ಹೊಟ್ಟೆ ತಾರ ಇಲ್ಲ ಗಟ್ಟಿ ತಾರ ತರ್ತೊಂದಿತ್ತಿ ಹೊಟ್ಟೆ ತಾರ ಇದೆ ದಕ್ಕುನ ಕ್ರಮ ಒಟ್ಟವು ಪಕ್ಕ ಕೈಟು ಕುಟ್ಟುನ ಕ್ರಮ ಒಟ್ಟು ಮತ್ತೆ ಅವ ಅಕ್ಕನಿಗೆ ಅವನ್ ಬಿರ್ಸಾದಿಗೆ ತೋಜ ಅಂತೀರಿ ಅಂಚೆ ಏತು ಬೆಟ್ಟೆ ತಾರ ಇಲ್ಲ ಗಟ್ಟಿ ತಾರ ತರ್ತೊಂದಿತ್ತಿ ಅವೇ ಗಟ್ಟಿ ತಾರಾಯಿ ಗೊತ್ತಿದ್ದನ್ನೇ ಬುಂಡ ದರಿ ಉಂಡು ಈ ಬೆಟ್ಟ ತಾರ ಗೊತ್ತಿತ್ತು ನಾನು ಕೈ ತಿಕ್ಕಣ ಗೆಂದು ಅಂಚ ಈ ಸೋಲು ಗೇಲು ಪನ್ನ ಅಕ್ಕನ ಬಿರ್ಸಾದಿ ಕೇಳಿ ಅವನು ಗೆಂದು ಅಂತೆ ಅವಂಜಿ ಕುಸಾಲ ಒಂಜಿ ಕುಸಾಲ ಗುಬ್ಬುನ ಒಂಜಿ ಆತು ರಾಸಿ ತಾರಾಯಿ ಬೊಕ್ಕ ಇನ್ನು ಇಲ್ಲಡೆ ಕೊನಪುಂಡು ಅಂಚ ಮತ್ತೊಂಜಿ ದುಮ್ಮದ ಕಾಲ ನಡಸ ಇತ್ತು ನಾವು ಅಪಗ ಮೊಸರು ಕುಡಿಕದ ದಿನ ಕೋರಿ ಕೋರಿ ಮಾತಾಡುವಂತೆರ ಅಂದ್ ಅಪ್ಪ ಕೋರಿ ಆಡೊಂದಿತ್ತು ಅಪ್ಪಾಗ ಈ ಮೊಸರುಡಿಕೆ ದಾನಿ ಕೋರಿ ಮಲ್ತೊಂದಿತ್ತು ಕೋರಿ ತತ್ತನ ಮೀನು ಅವನ ಕೋರಿ ಅಪ್ಪಗ ನಿಜ ಮಾತೆಲ್ಲ ಕಡಿಮೆ ತಾಕತ್ತಿದ್ದಾನೆ ಕೋರಿ ಕಡಿಮೆ ತಾಕತ್ತಿದ್ದಾನೆ ಕೆಲವರು ಮೀನು ಮಲ್ತಿನಾಗ ಎಷ್ಟೋ ಜನ ಕೋರಿದ ಬದಲು ಮೀನು ಅಂತ ಅಗ್ಗೋಡ್ ದಿಕ್ಕೊಂಡು ಮಾಡುದು ಅಂಜೆ ಇನಿ ಮಾತ್ರ ಅವು ಬದಲಾದ ನೀ ಪ್ರತಿ ವರಿಯಲ ಮಾಸ ಹತ್ರ ಕೋರಿ ಇದ್ದಂದೆ ಪಕ್ಕ ಕೊಟ್ಟಿಗೆ ಯಾವಡು ಮೂಡೆ ಮೂಡೆ ಕೊಟ್ಟಿಗೆ ಮತ್ತ ದುಮ್ಮದ ಕಾಲಡ್ಲ ಇತ್ತ ನಿಜವಾದ ಅಷ್ಟಮಿಗೆ ಮೂಡೆ ಬಾರಿ ಪ್ರಸನ್ನ ಉಂಟು ಅಷ್ಟಮಿ ಮೂಡೆ ಮಲ್ಪಂದು ಇಲ್ಲಿ ಬಾರಿ ಕಮ್ಮಿ ಪ್ರತಿ ಊರಿನ ಮೂಡೆ ಮಲ್ಪಂದು ಮೂಡೆ ಆ ಮೂಡೆಗಳ ಅಷ್ಟಮಿಗಳ ಒಂದು ಸಂಬಂಧ ಉಂಟು ಅಂಚದು ಅಪ್ಪಾಗ ಈ ಪ್ರತಿ ಇಲ್ಲ ಕೆಲವು ಇಲ್ಲಾಡೆ ಗೊತ್ತಿತ್ತಿನಗಳು ಮೂಡೆ ಕಟ್ಟೊಂದಿತ್ತು ಮೂಡೆ ಕಟ್ಟೊಂದಿತ್ತು ಅಂಚೆ ಇಲ್ಲ ಕಟ್ಟದ್ದು ಹಾಕಲು ಮಾರೊಂದಿತ್ತು ಪಕ್ಕ ಕೆಲವು ಕಡೆ ಮಾತ ಈ ಮದರಂಗಿ ದೀಪನೆಲ್ಲ ಇತ್ತನ ಅಂದ್ರೆ ಅಷ್ಟಮಿಗಿತ್ತು ಅಷ್ಟಮಿ ದಾನಿ ರಾತ್ರಿಗೆ ಈ ಇಲ್ಲಡೆ ಮದ್ರಂಗಿ ಕಡೆದವು ಇಲ್ಲಡೆ ಕಡೆದು ಐನ ಮದ್ರಂಗಿ ದೀಪನ ಮಾತಿರಲ್ಲ ಅಷ್ಟೇ ಸಂತೋಷ ಸಂತೋಷದ ಪರವಾದ ಮದ್ರಂಗಿ ದೀಪ ಒಂದಿತ್ತು ಅಂಚ ಮನದಿನ ಕಾಂಡೆ ಪೂರ ಕೈ ಪೂರ ಪೊರ್ಲಾದು ತೋಜಾಯರ ಉಂಟು ಅನ್ನ ಬೊಕ್ಕೊಂಜಿ ಪರ್ಬದ ಸಂತೋಷ ಪರ್ಬದ ಸಂತೋಷ ಕಡೆದು ಅವೇನು ಅವೇನು ದಿವೊಂದಿತ್ತೀನಿ ತಪ್ಪು ದಿವೊಂದು ಅವು ಬಾರಿ ಪೊರ್ಲು ನಿಜವಾದ ಎಡ್ಡೆ ಕಂದು ಬರ್ಪುಂಡು ರಂಗು ಬರ್ಪುಂಡು ಕೆಂಪು ಅದು ಇತ್ತದ ಮತ್ತೆ ಕಪ್ಪು ತೋಜು ನಮ್ಮದೈಟೊಂಜಿ ಏನೋ ಪ್ರಕೃತಿ ನಮ್ಗೆ ತಿಕ್ಕನ ಬಾರಿ ಪೊರ್ಲುದ ಒಂಜಿ ರಂಗೆಲ್ಲ ಬರುವಂತ ಪರಿಮಳ ಪರಿಮಳ ಉಂಡು ಇಟ್ಟು ಪರಿಮಳ ಉಂಡು ಕೂಡ ಆತೆ ಒಂಜಿ ತರ ನಂಗೆ ತನು ಕೊರ್ಪುಂಡು ತನು ಕೊರ್ಪುಂಡು ತನು ಕೊರ್ಪುಂಡು ಕೂಡ ಆತೆ ಕೈಕಲ ಕೈಕ್ ತನು ತಂಪು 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 ಆಪುಂಡು ಅಂಚ ಐಕ್ ಪಡೋದು ಆ ಜನಕ್ಕುಲ ಐಟ್ ಮಾತ ಒಂಜಿ ಉಪಯೋಗ ಮಲ್ತೊಂದಿತ್ತೆರ್ ಅಷ್ಟಮಿ ಪಂಡ ಅದು ಮತ ಕಲಡ ಆತ ಮಾತ ಒಂಜಿ ಪೊರ್ಲು ಪೊರ್ಲು ಇತ್ತು ಸಂಭ್ರಮ ಬೊಕ್ಕ ಕೆಲವು ಕಡೆ ಮಾತ ಈ ಪಿಲಿತ ವೇಷಲ್ಲ ಮಾತ ಮನದಾನಿ ಮೊಸರು ಕುಡಿಕೆಗೆ ಮೊಸರು ಕುಡಿಕೆದ ಪೊರ್ತುಡು ಈ ದುಂಬದ ಕಾಲಡ್ ಇರ್ನ ಕಾಲಡ್ ಮಾತ ಟ್ಯಾಬ್ಲೋ ಇತ್ತು ನಂದು ಗೊತ್ತಿಜ್ಜಿ ಅಂಡ ಇಂಚಿ ಪಂಜಿ ನಮ್ಮಂಜಿ 10 10 25 30 35 ವರ್ಷದ ದುಂಬುಗ್ಲ ತೂನಾಗಲ್ಲ ಮೊಸರು ಕುಡಿಕೆದಾನಿ ದೇವೆರ್ನ ಎದುರುಡೆ ಒಂಜಿ ಆತ್ ಟ್ಯಾಬ್ಲೋ ಮಾತ ಪೋಪಾರ ಇತ್ತು ಐಕ್ ಬಾಡದು ವೇಷಲು ಮಾತ ತಯಾರಾವಂತ ಅಪಗದ ಪೊರ್ತುಡು ಎಂಕುದೊಂದು ಇತ್ತು ಅಪಗ ಟ್ಯಾಬ್ಲೋ ಇಜ್ಜಾನ್ ಅಪ್ಪ ಈ ದೇವರನ್ನ ಅಂಚೆನೆ ಮಂಟಪ ತುಮೊಂದು ಬರ್ಪಿ ತುಮೊಂದು ಪೋಪನಿ ತುಮೊಂದು ಪುಗೆಲ್ ಕೊರ್ಪನಿ ಪುಗೆಲ್ ಕೊರ್ಪು ತುಮೊಂದು ಬರ್ಪಿ ಅಂಚೆನೆ ಈ ಪಿಲಿಕ್ಲ ಒಂಜಿ ಜಂಡು ಪನ್ಪೆ ಜಂಡೆ ಪನ್ಪೆ ಜಂಡೆ ಆ ಜಂಡೆ ಕುಲ್ಲಾದು ಉರಿ ಐಟ್ ಮಿತ್ತು ಉಂತು ಇದು ಆ ಅಟ್ಟೆ ಬೀಜ ಒಂದು ಅವೇನು ಮೊಕ್ಕಳು 4 ಜನ ತುಂಬುನಿ ಅಟ್ಟೆಯನ್ನು ತುಂಬುನಿ ಒಂಜಿ ಪಲಾಯಿಗೆ ಒಂಜಿ ಅಡ್ಡ ಕಟ್ಟದು ಅವೇ 4 ಜನ ತುಂಬೊಂದು ಹೋಗ್ಬಿಡಿ ಐತ ಮಿತ್ತ ಪಿಲಿತ ವೇಷ ಗುಬ್ಬುನಿ ಅಪ್ಪಗ ಟ್ಯಾಬ್ಲೋ ಮತ್ತು ತಾಲ ಇಜ್ಜಾರ ಬೊಕ್ಕ ಈ ಒಂಜಿ ಬೋರ್ದ ಗಾಡಿ ಬಕಾಸುರೆ ಬೊಕ್ಕ ಭೀಮೆ ಬಕಾಸುರೆ ಬೊಕ್ಕ ಭೀಮೆ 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 ಬಕಾಸುರ ಒಂದು ಕೊನಪಿನಿ ನುಪ್ಪು ಕೊನಪಿ ನುಪ್ಪು ಕೊನಪನ ನುಪ್ಪು ಕೊನಪಿನಂಜಿ ಆ ದೃಶ್ಯಾವಳಿನ ಅಪ್ಪ ಬೋರ್ದ ಗಾಡಿ ತೋಜ ಅಂತೇಳಿ ಬೋರ್ದ ಗಾಡಿ ಪೋಪು ಪೋಪಿನವು ಆಯ್ ತಿನ್ನೊಂದು ಪೋಪಿನಿ ಭೀಮೆ ಬಕಾಸುರ ಎದುರುಡೆ ಪೋಪಿನಿ ನಡತೊಂದು ಅಂಚ ಅವೊಂಜಿ ನಿಜ ಅವಳೊಂಜಿ ವೇಷ ಆತ ವೇಷ ಇತ್ತು ತುಂಬ ಬೇತ ವೇಷ ಕಮ್ಮಿ ಅಪ್ಪ ಪಕ್ಕ ಪಿಲಿತ ವೇಷವೇ ದಂಡೆ ತುಂಬೊಂದು ಪೋಪಿನ ಅಲ್ಲಿ ಗೊಬ್ಬನ ಅದಕ್ಕೆ ಬದಲಾದ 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 ಬೋರ್ದ ಗಾಡಿ ಇಲ್ಲ ಬಾರಿ ಅಪರೂಪ ಬೋರ್ದ ಗಾಡಿ ಇಜ್ಜಿತ್ತೆ ಅಪರೂಪ ಇತ್ತ ಹತ್ತರೊಡ್ಲ ಅವು ಇಜ್ಜಿತ್ತೆ ಅವರ ತೊಕ್ಕೋಟು ಕಲ್ಲಡ್ಕ ಕದ್ರಿ ಅಲ್ಪ ಮಾತ ಇತ್ತನವು. ಅಂಡ ಇತ್ತದ ಕಾಲಡು ಜನ ಮಲ್ಲ ಮಟ್ಟದ ಸೇರ್ವೇರು, ಜನ ಸೇರ್ವೇರು ಮಲ್ಲ ಮಟ್ಟ ಸೇರ್ವೇರು ಅಂತ. ನಮಕೊಂಜಿ 2 ವರ್ಷಡ್ ಕೋವಿಡ್ ಒಂಜಿ ಪ್ರಶ್ನೆ ಬತ್ತಿನ ಹಿಡ್ದಾದ್ರ ಕೊರೋನಾದ ಒಂಜಿ ಪ್ರಶ್ನೆ ಬತ್ತಿನ ಎತ್ತಂದಾಂಡ ಇದಾಂಡ ಭಾರಿ ಮಲ್ಲ ಮಟ್ಟಗೊಂಜಿ ಜನ ಸೇರುವಂತ ಜಾತ್ರೆ ಜಾತ್ರೆ ಬಂದ ಅಷ್ಟಮಿದ ಮೊಸರು ಕುಡಿಕೆ ಮಲ್ಲ ಜನ ಸೇರ್ನ ಮಲ್ಲ ಜನ ಸೇರ್ನ. ತಿಮ್ಮಪ್ಪಣ್ಣ ನಮ್ಮ ಈ ಒಂಜಿ ಅಷ್ಟಮಿದ ಪೊರ್ತುಡು ಭಾರಿ ಪೊರ್ಲುಡು ದುಂಬದ ವಿಚಾರಗಳನ್ನು ಮಾತ ನೆಂಪು ಮಂತ ಉಂಟಾರು, ನೆಂಪು ಮಂತ ಉಂಟಾರು. ಪುರಾಣಡು ಕೃಷ್ಣನ ಕತೆ, ಕೃಷ್ಣನ ಬಾಲಲೀಲೆ ಅವು ಎಂಚ ಇತ್ತಂಡು ಬೊಕ್ಕ ಐನು ನಮ್ಮ ಈ ಒಂಜಿ ಮೊಸರುಗುಡಿಕದ ಪೊರ್ತುಡು ಐನೊಂಜಿ ರೂಪಕವಾದ ಇಂಚ ತೊಜುಪಾವ ಅಂದ್ ಐನು ಮಾತ ಇರು ಭಾರಿ ಪೊರ್ಲುಡೆ ಪಂಡಾರು. ಬೊಕ್ಕ ಅಷ್ಟಮಿ ದುಂಬು ದಕ್ಲೆ ಇಂಚ ಐನು ಆರಾಧನೆ ಬೊಕ್ಕ ಆಚರಣೆ ಮಲ್ತೊಂದು ಬತ್ತೇರು. ಇತ್ತೆ ಇತ್ತದ ಪೊರ್ತುಡು ಇಂಚ ಉಂಟು ಮಾತ ಈ ಅಷ್ಟಮಿದ ಪೊರ್ತುಡು ಈ ಒಂಜಿ ವಿಚಾರನ ಇರ್ನೊಂಜಿ ಇರಿತನ ಇರ್ನೊಂಜಿ ಅನುಭವದ ನೆಲೆಟ್ ಎಂಕಲ ಮಾತ ದುಂಬುದಿಯರು ಇರಗೇನ ಮಾತ ಸಮಸ್ತ ಈ ಒಂಜಿ ಪಾತೆರ ಕಥೆಯನ್ನು ತೂಪುನಂಚಿತ್ತನ ಬಂದುಲ್ನ ಪರವಾದ ಇರೆಗೆ ಮೋಕೆದ ಒಂಜಿ ಸೊಲ್ಮೆನ ಸಂದಾವೆ ಬಂದುಲೆ. ಈ ಪೊರ್ತುಡು ಎಂಕಲ ಈ ಒಂಜಿ ಪಾತೆರ ಕಥೆಯನ್ನು ಅಷ್ಟಮಿ ಅಷ್ಟಮಿ ಎಂಚ ಇತ್ತಂಡು ತೋಡೋಣ ಆಡಡು ಬೊಕ್ಕ ಇಕ್ಕೊಂಜಿತ್ತನ ಪೌರಾಣಿಕ ಹಿನ್ನೆಲೆ ದಾದ ಈ ಮಾತ ವಿಚಾರನ ತಿಮ್ಮಪ್ಪಣ್ಣೆ ಭಾರಿ ಪೊರ್ಲುಡೆ ತಿಮ್ಮಪ್ಪ ಪೂಜಾರ್ಲು ಭಾರಿ ಪೊರ್ಲುಡೆ ನಮ್ಮ ದುಂಬುದಿಯರು ಈ ಒಂಜಿ ಪಾತೆರ ಕಥೆಯನ್ನು ಇಡೆಗೆ ಮುಗಿತೊಂದಲ್ಲೇ ಸೊಲ್ಮೆ ಮಾತ ವೀಕ್ಷ ಬಂದರೆ ಸೊಲ್ಮೆ.